ದಾದಿ ಅವಸ್ಥೆಗೆ ಮರ ಅವಸ್ಥೆಗೆ ವಿಷಯ ಈರ್ ಮುರಾಣಿ ಪಂಡಾರತ್ತೆ ತ್ಯಾಂಪಣ್ಣೆ ಬಜಿ ಒಂದು ಮಾತ್ರ ಆಗ್ತಂದು ಸೋಪುಣಿ ಮಾತ್ರ ಆಗ್ತದೆ ಕೆಲವು ಸರಿ ಬಾರಿ ಹುಷಾರುಲ್ಲೇರಂದು ಅಂಚನೆ ಆಂಡತ್ತೆ ಮಾರ್ರೆ ಅಲ್ಲ ತುಳಿ ಕಿಜಿಕಲ್ ಪಾಡೊಚ್ಚಿ ಮಾರಿ ಎಂಚಿನಿ ಏತ್ ಸಾರಿ ಬಂತೆ ಕಿಜಿಕಲ್ ಪಾಡೊಚ್ಚಿ ಇಂದು ಇರೇ ಪಂಡ ಅನ್ನ ಒಂಜಿ ಮೈಲ್ ದೂರ ಅಂತ ಪಾತಿರು ಗೊತ್ತುಂಡಿ ಎಂಚಿನ ಪಲ್ಲೆಪ್ಪ ಪಕ್ಕಂಜಿನ ತ್ಯಾಂಪಣ್ಣೆ ಬಾರಿ ಹುಷಾರುಲ್ಲೇರಿ ಸಂಗತಿ ಆಯ್ನತ್ತ ಮುರಾಣಿ ಯಾನ್ ಸೀದಾ ಪೋಯೆ ಸೀದಾ ಪೋದು ತ್ಯಾಂಪಣ್ಣ ಪಂಡೆ ಆ ತ್ಯಾಂಪನೆ ಬತ್ತೀರ ಬಾಕಿಲ್ ಪಾಡಿನ ಶಬ್ದ ಜಿಜಿ ಅವರ ಬಡಿದಿ ಅವಳು ಬಡಿದ್ಯಾ ನಮ್ಮ ಪಾತ್ರ ಇಸೇಗೆನ್ನೆ ಬರ್ತದೆ ಯಾನ್ ಪಂಡೆ ತ್ಯಾಂಪಣ್ಣ ತ್ಯಾಂಪಣ್ಣ ನಾನು ಡಾಕ್ಟರ್ ಅಂಟೆ ಪೋದಿದ್ದೆ ಕೂಲಿ ಬೇನೆ ಕೂಲಿ ದೆಪ್ಪರೆ ಡಾಕ್ಟರ್ ಬಂಡೆ 200 ರೂಪಾಯಿ ಹಾಕೊಂಡು ಒಂದು ಅಂಚೆ ಏನಾಡ ಕಾಸಿಜ್ಜಿ ಕೂಲಿ ಸೆಡಿಪು ಇಟ್ಟು ತಯಾರು ತಡ ಇರ್ತೀವಿ ಅಂಚೆ 200 ರೂಪಾಯಿ ಸಾಲ ಕೊರ್ಲಿ ಏನು ಮಂಡೆ ತ್ಯಾಂಪಣ್ಣ ತ್ಯಾಂಪಣ್ಣಡ ಆಗ ಚಾಟ ಒಂಜಿ ಬೆಟ್ಟು ದೀನತ್ತೆ ಯಾರ ಎಂಕ್ ಓ ದೇವೋ ಯಾನ ಕರಡ ಕೆಂಡೆ ಯಾನ ಅಲ್ಲಿ ಕಮಲಕ್ಕ ಬಾಕಿಲ್ ಪಾಡ್ಡು ತುಲಿ ಬಾಕಿಲತ್ತಿ ಗಾಳಿಗೆ ಬುರ್ನಿ ಕಂಡಿ ಅಲ್ಪ ಕಂಡಿ ಬುರ್ನ ಗಾಳಿ ಬರ್ಪಣದು ಕೇಂದೇರಿ ಇಟ್ಟು ಪಾತ್ಯನಾಗ ತ್ಯಾಂಪಣ್ಣ ತ್ಯಾಂಪಣ್ಣ ಯಾರಿದ್ರೆ 200 ರೂಪಾಯಿ ಸಾಲ ಕಿನ್ನತೆ ಈ ದಾಯ ಎಂಕ ಹಾಕಿ ನಿನ್ಕೆ ತ್ಯಾಂಪಣ್ಣೆ ಬಂಡೇರು ಡಾಕ್ಟರ್ ನಿಂದ ಒಂಜಿ ಕೂಲಿ ದೆತ್ತಿನಕ್ಕೆ 200 ರೂಪಾಯಿ ಕೆನ್ನತ್ತ ನಾ 10 ಪೈಸೆ ಕೊರಚಿ ರಡ್ಡು ಕೂಲಿ ತಾಲ್ದು ನಿನ್ನ ತೂಲ ಪತ್ತೋನು ಬಂಡೆ ದೇವ ಹುಷಾರುಲ್ಲೇರಿ ಒಂಜಿ ಪೆಟ್ಟು ರಡ್ಡು ಕೂಲಿ ತಲ್ತದೇರ ಕೂಲಿ ತಲ್ತು ನಾಡ ಬೇಜಾರ ಹೆಚ್ಚಿನೆ ಹೆಚ್ಚಿನ ಬೇಜಾರೆ ಬೇರೆ ಕೂಲಿ ಅವಲೆ ಉಂಡಿ ತಾದಿಗೆ ಬ್ಯಾತೆ. ಓ ದೇವಾ ಗೋಪಾಲ್ ಈ ಪಂಡಗೆ ಎಂಕೊಂಜಿ ನೆನೆ ಪಂಡತ್ತ ಬಾರಿ ಹುಷಾರು ಪಂಡ ಬಾರಿ ಹುಷಾರುಲ್ಲೇರು ಬೊಕ ಹಠ ಇಲ್ಲ ಬಾರಿ ಹಠ ಪಂಡ ಮುದ್ದೆ ಒಂಜಿ ದಿನ ಎಂಕಲ ಸಂಕದಲ್ಪ ಬನ್ನಾಗ ಮೀರು ತೋಡುಡು ಕುತ್ತ ಕುಲೊಂದಿರಿಯ ಅಂದ್ ಯಾನಕ್ ಪೊಡಿ ಅಂದ್ ಯಾಂದಲ ಎರಡಕ್ಕೆ ಕುಲ್ದಿನ ಅಂದ್ ಒಂದು ನಾಚಿಗೆ ಅಂಚೆ ಉಂತೆ ಮೇರ್ ಲಕ್ಕುನ ತೋಜ್ಜಿ ಕೈ ತಲುಪುತ್ತು ಎಡೌಟ್ ಬತ್ತೇನೆ ತಾನೇ ಇರು ತೋಡುಡಿ ನೀರ್ ಪೋಂದುಂಡು ತೋಡುಡ್ದಾಯ ಕುಲ್ದಿನಿ ಮೇರಿಂಜ ಬನ್ನಿ ಗೊತ್ತುಂಡ ಯಾನ್ ಒಂಜಿ ಗಂಟೆ ದಿಂಚಿ ಮೂಲು ಗಾಲ ಪಾಡುವೆ ಒಂಜೇ ಒಂಜಿ ಮೀನ್ ತಾಗದಿಜಿ ಐಕೆ ಯಾನೆ ತೋಡುಡು ಕುಲ್ದಿನಿ ಇರು ತೋಡುಡ್ದಾಯ ಕುಲ್ದಿನಿ ಮೀನ್ ತಾಗಿಜಿಡ ತಾಯ ಮಿತ್ತು ಬಲೇ ಬಂಡೆ ಮಿತ್ತು ಬರ್ಪುಜಿ ಎಂಕೇರ್ಲ ಗಾಲ ಪಾಡಾಡು ಬನ್ನಕ ಮೇರಿ ಗಾಲ ವಿಷಯಕ್ಕೆ ನರ್ನ ಗಾಲದ ಕೆಲವು ಸಂಗತಿಲುಂಡಿ ಪನ್ನಿಂಡ ಮುಗಿಯೊಂದು ಪಾತೆರ್ದು ಗಾಲ ಪಾಡುವೆರ್ ದುಂಬುರ್ದಿಂಚಿ ಬೊಕ ಆಯನ ಒಂಜಿ ದಿನ ಮೇರು ಅಲ್ಪ ನಮ್ಮ ಸುದೆ ಬರಿಟ್ ಕೆಲವು ತಿಕ್ಕಡು ಅಂಜಿ ದುಡ್ಡು ಗುಂಡಿ ಮತ್ತು ಫೋರೆ ಬಲ್ಲಿ ಇಬ್ರು ಮಾಡಿರತ್ತೆ ಕೆಲವು ತಿಕ್ಕಡು ಮೀನು ಪತ್ತನೆ ಬಲ್ಲಿ ಬಂದು ಉಪ್ಪುಣತಿ ಅಂಚೆ ಒಂಜಿ ದಿಕ್ಕಡು ಬೋರ್ಡ್ ಪಾಡ್ದೆ ಸರಕಾರದಾಕುಲು ಇಲ್ಲಿ ಮೀನು ಹಿಡಿಯಬಾರದು ಅಂದ್ ಮೇರೆ ಅವೇನು ತೂತಾರೆ ತಿರ್ತೆಗುಲೊಂದು ಗಾಲ ಮಾಡೋದು ಇಲ್ಲ ಮಾರೆ ಅಂದ ಅಲ್ಪ ಗಾರ್ಡ್ ಮಾತೊಲ್ಲಿರ್ತೆ ತೂಪುನಗಳು ಮಾತೊಲ್ಲಿರುತ್ತೆ ಬರೀ ಬತ್ತೆ ಲಾತಿ ಮಾತ ಮಾತೊಂದು ವಾರ ಬತ್ತೆ ಮುಲ್ಪ ಗಾಲಪಾಟ ಬಲ್ಲಿಂದ ಬೋರ್ಡ್ ಬಾರ್ದನು ಇದ್ದಾದೆ ಮೂರು ಗಾಲ ಪಾಡೊಂದಿಲ್ಲ ಆಯ್ಕೆ ತ್ಯಾಂಪಣ್ಣೆ ಕುಸಿಯಡ್ಡು ಕುಲೊಂದು ಬಣ್ಣಿಗೆ ಯಾನು ಗಾಲವಾಡ್ನತ್ತು ಬೊಗಂಜಿನ ಕೈಟ್ ಬತ್ತಂದ್ರೆ ಗಾಲವಾಡ್ನತ್ತು ಕೈಟ್ ಬಂದ ಗಾಲಪಾಡ್ನತ್ತು ಯಾನು ಮಣ್ಣಿರ್ದು ನಕ್ಕುರ್ನು ಒಕ್ಕಿದು ಮುಲ್ಪ ಮೀಪ ಒಂದುಲ್ಲೆ ಅಂದು. ಓ ಅಲೆ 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 ತ್ಯಾಂಪಣ್ಣನ ಮಗೆ ಬರ್ತೀರಿ ಸುಮಾರು ಸಿಕ್ಕು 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 ಈರು ಇಂಚಿ ಸಾವಿ ನಂದು ಎಂಚಿನೆ ಸುಕ್ಕು ಸುಕ್ಕು ಚೆಕ್ ಇಂದುವೆ ಮಲ್ಪುಂಡು ಏಪತ್ತುಂದಲ್ಲ ಲೇ ಇಂದು ಗೋಪಾಲ ನೇಪ ಇದೆ ಕಡೆ ಇದ್ದಾರೆ ಅಂಕಲ್ ಪಾತಿರ್ದು ಹೋಗಿ ನಿಂತೇನೆ ಮಗ ನಾನು ಶಾಲೆ ಹಿಡಿದು ಬರ್ಪಿನಿ ಅಂದ ಅಂದೆ ನಾನು ಒಂಜಿ ಬಾಡ್ದು ಬಾರಿ ಆರ್ಟ್ಸ್ ಡೇ ನಾನು ಮಲ್ದೇರಿ ಫೈಲ್ ಮಲ್ದೇರಿ ಮಾಸ್ಟರ್ ಆರ್ಟ್ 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 ಅತ್ತಿ ಇರ್ನ ತಿಗಲ್ದ ಕಟ್ಟೆ ಇರ್ನ ಡ್ರಾಯಿಂಗ್ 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 ಚಿತ್ರ ಎಂಜಿನ ಗೊತ್ತಂದೆ ಕೋಡೆ ಮಾಸ್ಟರ್ ಇಂಗ್ಲಿ ಒಂಜಿ ಮೂಜಿ ಚಿತ್ರ ಬರ ಬಂದಿತ್ತೇರಿ ಅಂಚೆ ಒಯ್ತ ಮಾತ ಗೊತ್ತಂದೆ ಒಂಜಿ ಬಾಲ್ದಿ ಒಂಜಿ ಕೊಡಪನ ಒಂಜಿ ಚೊಂಬುದ ಬಾರಿ ಸುಲಭದ ಚಿತ್ರ ಸುಲಭಂಡ ಬಂಗಜ್ಜೆ ಕೆರೆಂಗ್ ಮಲ್ತದೋಡು ಎಂಜ ಕೆರೆಂಗ್ ಈರ್ ಮಲ್ಪಲೆ ಕೆರೆಂಗ್ ಉಂಡತೆ ಆಕದ ಕೆರೆಯರ ಉಂಡು ಮೇರೆ ಎಂಚಿನ ಕೆರೆಂಗ್ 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 ಅಂಚೆ ಮಾಸ್ಟರ್ ಮೂಜಿ ಆರ್ಟ್ ಮಲ್ಪರೆ ಬಂದಿತ್ತೇರಿ ಎಂಗಲ್ಡ ಅಂಚೆ ಅಂದದ ಮಲ್ತೆ ಬಾಲ್ದಿ ಮಲ್ತೆ ಕೊಡಪನ ಮಲ್ತೆ ಚೊಂಬು ಮಲ್ಪರೆ ಬತ್ತಿನ ಹೆಜ್ಜಿ ಐಕೆ ದಾದ ಮಲ್ತೆ ನಾನು ಆಪಗ ಟೈಮ್ ಒಂದು ಒಯ್ದಿನಿ ಬೆಲ್ಲ ಆಯ್ತು ಲಾಸ್ಟ್ ದಾದ ಮಲ್ತೆ ತಿರ್ತೈಟೆ ಪೇಪರ್ ಬರೆ ಚೊಂಬನ್ನು ಬಕೆಟ್ನ ಒಳಗೆ ಹಾಕಿದ್ದೇನೆ ಬಂದು ಬರೆದಿದ್ದೀನಿ ಐಡಿಯಾ ಅಂತೀನಿ ನಾನು ಈಜಿನ ಮಾರ್ಕ್ ದಿಕ್ಕು ಜೊತೆ ಅಂಚ ಮಾಸ್ಟರ್ ಹಿಡ್ದಕ್ಕ ಮನದ ನಿಂದು ಬನ್ನಾಗ ಮಾರ್ಕ್ ಬನ್ನ ಫೈಲ್ ಮಲ್ತು ಕೊಡ್ತೇನೆ ನಾನು. ಹೌದೇ ಯಾನು ಚೊಂಬುದ ಚಿತ್ರ ಮಲ್ದ ಜೊತೆ ಯಾ ಪೋದು ಮಾಸ್ಟರ್ ಕೇಂಡೆ ಯಾಕೆ ಸರ್ ನಾನು ಅದೇ ಕೆಳಗೆ ಬರ್ದಿದ್ದೇನಲ್ಲ ಚೊಂಬನ್ನು ಬಕೆಟ್ನ ಒಳಗೆ ಹಾಕಿದ್ದೇನೆ ಅಲ್ಲ ಕಮಲಕ್ಕ ಕಾಲ್ ಬೆಲ್ ಮಲ್ಪುನು ಬೊಕ್ಕದ ಇರೆ ನಾನು ಫೈಲ್ ಮಲ್ತೀನಿ ಐಕ್ ಮಾಸ್ಟರ್ ಎಂಜ ಬಂದಿನಿ ಗೊತ್ತುಂಡೆ ನಿನ್ನ ಮಾರ್ಕ್ ಅನ್ನು ತಾ ನಾನು ಕೊಡಪನದೊಳಗೆ ಹಾಕಿದ್ದೇನೆ ಬನ್ನಿ. ಚೀಲಾಡ್ ಕೆರೆಂಗ್. ಅಯ್ಯೋ ಈರೊಂಜಿ ಕೆರೆಂಗ್ ಪ್ರಿಯನೇ ಮಾರ್ರೆ. ಕೆರೆಂಗ್ ಪಂಡ ಬಾರೆ ತೆಂಕ್ ಇತ್ತೆ ಇಲ್ಲಡ್ ಪೋದು ಸ್ಟಿಕ್ ಸ್ಟಕ್ ಮಲ್ಪೊಡು. ಕೆರೆಂಗ್ stick stuck stick stuck ಪಂಡ ಸ್ವಲ್ಪ ತೊಂಬತ್ತುಂಡು ಕೆರೆಂಗಿನ ಮಲ್ಪೊಡು. ತಿಗಲ್ದ ಕಟ್ಟ ಇಂಚಿನ ಪನ್ಪರ ಮಾರ್ರೆ ಎಂಕ್ ಒಂಜಿಲ ಅರ್ಥ ಆಪುಜಿ. ಎಂಕ್ ಈರ್ ಈ ವಿಷಯ ಪನ್ನಾಗ ತ್ಯಾಂಪನ್ನ ಒಂಜಿ ನೆನಪು ಬರ್ಪುಂಡು. ಮುರಾನಿ ಒಂತೆ ಸಾಮಾನು ಕನಾಯರ ಬಂದು ಜಾನಕಕ್ಕಲ್ಲ ಬಕ ತ್ಯಾಂಪನ್ನೆಲ್ಲ ಮಾರ್ಕೆಟ್ಗೆ ಪೋಯರ್ಗೆ. ಪೋನಾಗ ಮಾರ್ಕೆಟ್ ಪೂರ ರೋಡ್ ಸೈಡ್ ಅಂಗಡಿ ಇಜ್ಜ. ಮುಟ್ಟುದ ಅಂಗಡಿದ ಕೈ ತಲ ಪೋನಾಗ ಮುಟ್ಟು ಕೆನ್ನುಗೆ, ಐಸ್ ಕ್ರೀಮ್ ದಂಗರದ ಕೈ ತಲ ಪೋನಾಗ ಐಸ್ ಕ್ರೀಮ್ ಕೆನ್ನುಗೆ, ಸೀರೆದ ಅಂಗರದ ಕೈ ತಲ ಪೋನ ಸೀರೆ ಕೆನ್ನುಗೆ. ಅಂದ ಮೇರು ಓಲ ಕೆಬಿಕೆ ಕೇನಂದ್ಲಕ ಸರ್ತ ಪೋವೊಂದೆಲ್ಲರಿಗೆ ಪೋವೊಂದೆಲ್ಲೇರು ತ್ಯಾಂಪನ್ನೆ. ಉಂದೆಂತೂ ಇನ್ನ ಬೆಚ್ಚಾಯಿನ ಜಾನಕಕ್ಕ ಪಂಡೇರಿಗೆ ಈ ಕೆಲವು ಆಂಜವ್ಲೇ ಇರ್ದು ನಾಯಿಲು ಏತೋ ಎಡ್ಡೆ ಅಂದು ಉಂದೇನು ಕೇಂದಿನ ತ್ಯಾಂಪನ್ನೆ ತಿರ್ಗದ ಪಂಡೇರಿಗೆ ನಾಯಿಲು ಏತೇ ಎಡ್ಡೆ ಆಂಡಲ ಸೀರೆದೆತ್ತು ಕೊರಾಯ ನಾಯಿಲ್ ನರಮನೆಯ ಆಂಡ ತಾಪಗ ಜಾನಕಕ್ಕ ಬಾರಿ ಬೇಜಾರ. ಅಂಚಾಕ್ಲೆನ ಪೂರ ಸಾಮಾನು ಪೂರ ದಿದ್ದನ್ನ ನಾಳೆ ಒಂಜಿ ಬೇಜಾರ್ದ ಒಂಜಿ ಪಿಕ್ಚರ್ಗ್ಲೆ ತಗೊಂಡೇರ್ಗೆ ರಾಮಕಾಂತಿ ಒಂಜಿ ಭೂತದ ಪಿಕ್ಚರ್ ತಾಗತ್ತೆ ಬಾರಿ ಪೊಡಿಗರ ಪಿಕ್ಚರ್ ತೂತಾರ ಅಂದಪ್ಪ ಬಾಯಿ ಇಂಕ್ ಪೊಡಿಗೆ ಜನ ಅವಲ ಮೇರು ಲಾಸ್ಟ್ ಶೋಕ್ ಪೋತೀನಿ. ಅಂಚ ಪಿಕ್ಚರ್ ಪೂರ ತೂದು ಗಿಡಿ ಪೋಡಿದು ಪೂರ ಜನಕ್ಕೂ ಪಿಕ್ಚರ್ ಮುಗಿದು ಪಿದಾಯ್ ಬನ್ನಾಗ ಪಿದಾಯ್ ಬರ್ಪಿನ ಜನಕ್ಕೂ ಮಾತಿರ್ಲ ಜನಕಕ್ಕನ ಕಾರನ್ ತೂಪೇರಿಗೆ ಜಾನಕಕ್ಕನ ಕಾರನ್ ತೂಪೇರಿಗೆ ದಾಯ ಬಂದಾಗ ಜಾನಕಕ್ಕ ಆನಿ ತೂತಿದ್ದೀನಿ ಬಲ್ತು ಸೀರೆ ಮಾಸ್ತಿ ಆ ಕಾರ್ ತಿರುಗದ ನಾನು ಪಾತೆರ ಬನ್ಪೆ ಒವೇ ಪೊಣ್ಣು ಪೊಂಜೋಲಾವಡು ಈ ಭೂತದ ಪಿಕ್ಚರ್ ತುಯ್ಯರ ಪೋನಾಗ ಬೊಲ್ದು ಸೀರೆ ಒಂಜಿ ತುತ್ತರ ಬಲ್ಲಿ ಮಾರ್ರೆ. ಕಲ್ಲರ್ ಕಲ್ಲರ್ದ ತುತ್ತಿಡಪ್ಪ ಕೆಂಪುಲೆ ತುತ್ತರ ಬಲ್ಲಿ ಅರ್ನ ಸಂಗತಿ ಮತ ಮಸ್ತುಂಡೆ ನಾನನ್ನ ಮುರನೆಂಜಿ ದಿನ ಬಾರಿ ಒಂಜಿ ವಿಷಯ ಮರಿಯಲದ ಟೈಮ್ ಆನಿ ಆನಂದಿನ ಇಲ್ಲಡೆ ಪೋದಿತ್ತೆ ಮರಿಯಲ ಅಪ್ಪಗ ಈ ತಾರೆ ಮಿತಾರೆ ಮತ್ತ ಜನ ತಿಕ್ಕು ಜತ ತಾರೆ ಜಾರುಂಡತ ಅಂಚ ಅರ್ಜೆಂಟ್ ಮೇರೆಗೆ ತಾರೆ ಬೂಡಿತನ ಅದನ್ನ ಕಮಲಕ್ಕ ನೆರಿಯರದ ಅದನ್ನ ಕಮಲಕ್ಕ ಜಾನ್ಕಕ್ಕ ಜಾನಕಕ್ಕೆ ಹಾ ಕಮಲಕರ್ನ ಮಿಗ್ದ್ಯತ ಆ ಜಾನ್ಕಕ್ಕ ನೆರಿಯರದ ಅದನ್ನ ಆತ್ ಕೊಡ್ತಾನೆ ಮೇರೆ ಒಂಜಿ ಸಂಚಾಂಡಲ ಮಲ್ತು ತಾರೆಗ್ ಮಿತರಿಯರ್ ತಾರೆಗ್ ಮಿತರ್ದ ಮಿತರ್ದೇರ್ ಪಿರ ಜಪ್ಪೆರ ಅಪ್ಪುಜಿ ಮೇರ್ನ ಬೊಬ್ಬೆ ಏರಾಂಡಲ ಜಪ್ಪಡಲೆ ಏರಾಂಡಲ ಜಪ್ಪಡಲೆ ವಿಷಯದಾದ ಮಂಡದ ಮೇರೆ ಜಪ್ಪೆರ ಅಪ್ಪುಜಿ ಆಂಡ ಆತ್ ಪಕ್ಕ ಮೇರೆ ಜಪ್ಪುಂದ ಏನ್ ಯಾನಡೆ ಫೋನಗ ಮೇರೆ ಬೊಬ್ಬೆ ಪಾಡೊಂದು ಮೆರ್ನ ಮೋನೆಡು ರಡ್ಡು ತಬುರಿ ತಾರೆ ಮಿತರ್ನ ತುಚ್ಚೊಂದುಂಡು ಆಂಡಲ ಮೇರ್ ಅವೇನು ಅಂಚಾಡಲ ಬಂಗ ಬತ್ತು ಜತ್ತಿರ್ತಿ ಜತ್ತದಿ ಅಂಬಂಡ ಆ ತಬುರ್ನು ಉಚ್ಚಿಲೆ ಉಚ್ಚಿಲೆ ಸೈ ಅಡಿಯ ಉಂದು ಈ ಜವ್ ಉಚ್ಚಿಜಿ ಆನಿ ಪ್ರಾಣಿ ಹಿಂಸೆ ಮಲ್ಪುಜಿನ್ ಮೆರ್ನ ಮೆರ್ನ ಒಂಜಿ ತಬುರ್ ತುಚ್ಚಿನೆಟ್ ಬೊಬ್ಬೆ ಪಾಡೊಂದುಲ್ಲೆ ಆಂಡಲ ತಬುರ್ನು ಉಚ್ಚುಜೆರ್ ಪ್ರಾಣಿ ಹಿಂಸೆ ಮಲ್ಪುನೆಜ್ಜಿ ಅನ್ ಮಲ್ಪುನೆಜ್ಜಿನ್ ಅಪ್ಪಗ ಲಾಸ್ಟ್ ಗಿರ್ದಾದ ಮಲ್ಪೊರು ಏಕೆಂಡೆ ಆ ಮೇರ್ ನಾಡೊಂದುಲ್ಲೇರ್ ನಾಡ್ ನಾಡ್ ನಾಡನಾಗ ಒಂಜಿ ಪೆಲ್ತ ಮರಂಡತ ಐಟ್ ಕೂಡ ಒಂಜಿ ತಬುರ್ದ ಪುಂಡೇನಿತ್ತು ಐಕ್ ಮೋನೆಂದೀದು ಈ ತಬುರ್ನು ಪೋಯರ ಬನ್ಪೇರು ಪುಂಡೆಗ್ ಪೋ ಪುಂಡೆಗ್ ಪೋ ಆ ಪುಂಡೆದ ತಬುರ್ ಪೂರ ಮತ್ ಮೇರ್ನ ಮೋನೆ ತುಚ್ಚಿನತಿ ಅಪ್ಪಗ ಬೇಗ ಬೇಗ వచ్చింది ಮಾರೆ ಒಂಜಿ ರಡ್ಡು ತಬುರ್ನು ಕೆರ್ಪುಜಿದ್ದು ಸಾರ ತಬುರ್ನು ಕೆರ್ತೀರಿ. ಅಲೆ ಅಲೆ ಎಡ್ಡೆ ಔಷಧಿ ಅಲೆ ಬರ್ಪಿಂತುಲಿಗೆ ಇರ್ನ ವರ್ಷ ದಿನ ತಬಗ ಏಪ ಒಂದ್ ಪಾತಿರ್ನು ಎನ್ನ ವರ್ಷ ದಿನ ನಾನು ತಿಳಿಕೆದಾನೆ ಬಾರಿ ಮೋನೆಂಡು ಕುಶಲ ಸಮಾಚಾರ ಪ್ರೊಪ್ಪುಣತಿ ಅಂಚ ತೆಲಿಪುನು ನಾನು ರಜಾನ ಇನಿ ರಜಾ ಇನಿ ಚೀರಾವಡಿಂಜಿನೆ ಅವು ಕೆರೆಂಗ್ ನಿನ್ನ ಒಂಜಿ ಕೆರೆಂಗನ ಬುಡಾಯ ಮಾರ್ರೆ ಯಾನ್ ಕೆರೆಂಗ್ ಪಂಡ ಬಾರಿ ಕೆರೆಂಗ್ ಫ್ರೀ ಆಯ್ತಾ ಈ ಸಾಯ್ತನ ಕಾಟದ ಮಿತ್ತಲ ಕೆರೆಂಗ್ ದಿವೋಡಪ್ಪ ನಾಲ್ತುಂಡು ಅದೇ ನಾನು ಅವು ದಿವೋಡಪ್ಪ ಪುನಃ ಬತ್ತಾನು ಅಂದೆ ನಾನು ವಿಷಯ ಏನು ನಿಗಲ್ದ ಒಂದು ಪುಸ್ತಕ ತೊಳಗೆ ತರಂಗ ತರಂಗ ತೊಳಗೆ ಎಂಚಿನೊಂದು ಅತ್ ಈತ್ ನಮ್ಮ ಊರುಡು ಪೊಲೀಸ್ ತಕಲು ಮಾತ ಉಲ್ಲೇರು ಮಾರೆಯ ಈತ್ ಮಿಲಿಟರಿ ತಕಲು ಉಲ್ಲೇರು ಈ ಈರಪ್ಪನ್ ಒಂಜಿ ಪತ್ತರನೆ ಆಪುಜತ್ತ ಮಾರೆ ಆಪುಜಪ್ಪ ಈರಪ್ಪನ್ ಕಿನ್ನಿ ದೀತೇನ ಅತ್ ಕಿನ್ನಿ ದೀಪನ ಬುಡಿಯ ಈ ಪೇಪರ್ ತಕಲು ಒರಿ ಒರಿ ಬೋದಾಕಲ ಪಾತೇರ್ದ ಬಾರಿ ಕುಟುಂಬ ತಕಲ ಪಾತೇರ್ದ ಬಾತಿಲಕ ಬರ್ಪೇರು ಮಾರೆಯ ಅಲ್ಲಿ ಪೊಲೀಸ್ ತಕಲೆ ತಾನೆ ಪತ್ತರೆ ಆಪುಜಿ ಇಂಚಿನ ಪೊಡಿಗೆ ಪೊಲೀಸ್ ತಕಲಿಗೆ ದಾನೆ ದಾನೆ ಪತ್ತರೆ ಆಪುಜಿ ಬಾರಿ ಇಂಜಿ ಸೋಚಿಗೆ ಮಾರೆ ಅಂಡ ಒನ್ನೆ ಎಂಕ್ ಉಂದೇನು ಮಾತ ತೂನ ಇಂಕ ಅಡೇ ಅಂದಾಜು ಮಲ್ಪುನಿ ಎಂಚಿನ ಮಿಲಿಟರಿಗೆ ಸೇರ್ನ ದಾನೆ ಬಂದದ್ದು ಓ ಈರ್ ಈರಪ್ಪನ್ ಪತ್ತರೆ ಮಿಲಿಟರಿ ಸೇರುವಾರ ಅಂದಾನೆ ಓಹೋ ಇರೆಗ್ ಮಿಲಿಟರಿ ಸರ್ವಿಸ್ ಉಂಡೆ ಎಂಕ ಮಿಲಿಟರಿ ಸರ್ವಿಸ್ ಬಕ 14 ವರ್ಷ ಸರ್ವಿಸ್ ಉಂಡು ಓ ದೇವಾ ಮಾರೆ ಮಿಲಿಟರಿಗೆ ಸೇರ್ತೀನಿ ಯಾನು ತುಂಬ ಓಲುತ್ತೀನಿಯಾ ಈ ಎರುತ್ತ ಬೇಲೆಗೆ ಮಾತ ಜಪ್ಪುಡ್ದು ನಾನು ಓಲುತ್ತೀನಿ ಇಂದು ಮಿಲಿಟರಿ ಹೋಟೆಲ್ ಅತ್ತೆ ಯಾನ್ ಬೇಲೆಗೆ ಇತ್ತೀನಿ ರಾಘವ ರಾಘವ ಮೇಲೆ ಯಾನನ್ ಜೋಕಿಸ್ಬಿಡ್ನಿ ನಿನ್ನದ. ಓಯ್ ಕೆರೆಂಗ್ they ಈ ಮಕ್ಕರ್ ಮೇಲ್ ಬರೆ ಅಂಚತ್ತಿ ಮಕ್ಕರ್ ಮೇಲ್ ಬರೆ ಈರೊಂಜಿ ಕೆರೆಂಗ್ ಮಕ್ಕರ್ ಮಲ್ತರಡ ಕೆರೆಂಗಡ ಹಾಕೆರೆಂಡು ದಾಯಿಗೆ ಅತಿ ನೋನೆನ್ನ ಒಂದು ತ್ಯಾಂಪನ್ನ ಮಿನಿ ತಿಕ್ಕೇರ ಮಿನಿ ಆ ಇರು ತ್ಯಾಂಪನ್ನ ಪನ್ನಗ ಇಂಕೊಂಜಿ ನೇನೆ ಪಾಂಡಿ ಮುರನೇಜಿ ಬಾರಿ ಮಲ್ಲ ಸಂಗತಿ ಐನ ಐತರ್ದನಿ ಕಾಂಡೆ ಯಾನೆ ಪಲಾಡಿ ಪೇಪರ್ ಓದರಿ ಪೋಪೇತ ಪೇಪರ್ ಓದರಿ ಪೋಯಿನಿ ಉದಯವನಿ ಉದಯವನಿ ಓದರಿ ಪೋನಗ ಪಂಡೇರ್ ಮೇರು ಬತ್ತಿನೆಡ್ಡಾನಿ ನೋನಯ ಇಂಕೊಂಜಿ ಈ ಸರ್ತಿ ಸ್ವಿಮ್ಮಿಂಗ್ ಪೂಲ್ ನೀಂದೊಡು ಅವು ಈರ್ ಗಂಟೆ ಹಾಕುನು ಅವು ಕೆಲ್ಸದ ಅಂಚೆ ಇಂಕ ನೀಂದೋಡು ಬಂದು ಬಾರಿ ಆಸೆ ಆತ ನಿಂದು ಮೇರ್ ಪಂಡೇರೆಂಡು ಸ್ವಿಮ್ಮಿಂಗ್ ಪೂಲ್ ಪೋಯಿ ನೈತಾರೆ ಯಾನ್ಲಾರ್ಲ ಸ್ವಿಮ್ಮಿಂಗ್ ಪೂಲ್ ಪೋಯೆ ಪೋನಗನೆ ಕೇಂಡೆ ನೀರೇ ನೀಂದರೆ ಗೊತ್ತುಂಡತ ಬೊಕ ಏನಂದೂರ ಬಲ್ಲಿ ಪೂರ ಗೊತ್ತುಂಡು ಬಂಡೇರಿ ಯಾನ್ ಪುದುಕ್ಕ ಲಾಗೆ ನೀರಿಗೆ ಅಂಗಿ ಮತ್ತೆ ಲಾಗೆ ಲಾಗಿಲೆ ಲಾಗಿಲೆ ಬಂಡೆ ಮೇರ್ ಲಾಗಿಜೇರು ತಾನೇ ಲಾಗಿಜರು ಮೀಪು ಜರೆ ಏಕೆಂಡೆ ಮೀಪೆ ಬಂಡೇರಿ ಅಂಗಿ ಪೂರ ದೆತ್ತೀರಿ ದಂಡೆಡೆ ಒಂಚೂರು ಇಂಚ ಇಂಚ ನೀಂದಿ ಲೆಕ್ಕ ಮಲ್ತೀರಿ ಚಂಡಿ ಉಚ್ಚಿ ಲೆಕ್ಕ ಮಲ್ತೀರಿ ಆಂಡೆನ್ನ ಮೀದು ಬಂಡೇರಿ ಅದಕ್ಕೆ ಚಳಿ ಯಾವ್ದಿತ್ತು ನಂದು ಇಜ್ಜಿ ನೀಂದೇರ್ನೆ ಗೊತ್ತಿಜ್ಜಿ ಒಕ್ಕಡಿ ಜಿನ್ನೆಲ್ಲ ಕತೆ ಅರ್ನ ತ್ಯಾಂಪಣ್ಣನ ವಿಷಯ ಬುಡ್ಕ ಇಂಚಿನ ನಮ್ಮ ಗೋಪಾಲಣ್ಣನ ವಿಷಯ ಗೊತ್ತುಂಟು ಗೋಪಾಲ ಮುರಣಿ ಅಂಪನ್ ಕಟ್ಟದಲ್ಪ ತಿಕ್ಕಿರಿ ಎಂದಲದಲ ಕಾಸಿತ್ತಿಜಿ ಪಯ್ಯದ ಪೊರ್ತಾತ ಅಂಚ ತಿಕ್ಕಿನಾರ ಪಾಯಿಂಚೇನೆ ಪಾತೆರ್ನ ಪಾತೆರ್ದು ದಲ ಪಾಡುಗನ ಅಂದು ಕೇಂಡೇರು ದೋಸ್ತಿ ಅಂಚ ಎಂಡ 7 ರೂಪಾಯಿ ಇತ್ತು ಏಲ ಅದು 7 ರೂಪಾಯಿ ಇತ್ತು ಕಾಸು ಪತ್ತೊಂದಿಜಪ್ಪ 7 ರೂಪಾಯಿ ಇತ್ತು ಐದು ಬಕ್ಕ ಗೋಪಾಲನ್ನಡ 13 ರೂಪಾಯಿ ಇತ್ತು ಅಂಚನ 13 ರೂಪಾಯಿ ಒಂಜಿ ಕ್ವಾರ್ಟರ್ಲ ಒಂಜಿ ಸೋಡಲ ಪರೋಲಿ ಆತ ಪಂದ್ಯಕ್ಕೂ ರಜ್ಜನ್ಲ ಪಾತೆರೊಂದು ಪೋಯಮ ಅಂಚ ಪೋದು ಕುಲ್ಲಿಯ ಒಂಜಿ ಕ್ವಾರ್ಟರ್ಲ ಒಂಜಿ ಸೋಡಲ ಎಂಕುಲು ಪಂಡ ಅತ್ತ ಗಡಂಗಡತ್ತಪ್ಪ ವೈನ್ ಶಾಪ್ ಅಂಚ ಪೋದು ಎದುರುಡು ಪೂರ ಮಸ್ತ್ ಜನಕುಲು ಅಂಚ ಗೋಪಾಲಣ್ಣನ ಪೂರ ಗುರ್ತದ ಅಕುಲು ಅಕ್ಲು ಪೂರ ಮಲಮಲ್ಲ ಬಿಯರ್ದ ಬಾಟ್ಲಿ ಪೂರ ಪರೊಂದುಲ್ಲೇರತಿ ಅಕ್ಲೇನೆ ಎದುರುಡು ಕ್ವಾರ್ಟರ್ದ ಬಾಟ್ಲಿನ ಪಾತ್ರ ಸ್ಟೈಲ್ ಮಾಡ್ತೀನಿ ಒಂಜಿ ಪೆಟ್ಟು ತಿರ್ತು ಗುದ್ದಿಯೇರು ಒಂಜಿ ಮೆಟ್ಟು ಬೂಚಿದ ಮಿತ್ತು ಒಂಜಿ ಗುದ್ದಿಯೇರು ಬೂಚಿದ ಮಿತ್ತು ಗುದ್ದಿನ ಪೆಟ್ಟು ಪೋದು ಮೇರೆ ಕೈ ಜಾರ್ದು ಕುಪ್ಪಿ ತಿರ್ತು ಬುರ್ದು ಕುಪ್ಪಿ ಪೊಡಿ ಪೊಡಿ ಓ ದೇವಾ ಇರ ಪರೋಲಿ ಬಂದ ಎಂಕ್ಲಡ ಕಾಸು ಉಂಟು ರಡ್ಡು ಗ್ಲಾಸ್ಗು ಸೋಡೋನು ಪಾಡ್ನಿ ಮಾರ ಪೈ ಪರ್ನಿ ಸೀದಾ ಬತ್ತೀನಿ ಓ ರಾಮ ಅಂಚಿನ ಸ್ಟೈಲ್ ನೀರೇ ಪರಂದಿಲೆ ಬೊಕ ಬಾರಿ ಜೋರುಲ್ಲೇರಿ ಮೊರಳಿನ ಗಡಂಗ ಪೋದಿತ್ತೆರಿಗೆ ಗಡಂಗ ಪೋದು ಗಡಂಗದ ಎಡ ಪರಿಯರೆ ಗಡಂಗದ ಎಡ ಕೇಂಡೇರಿಗೆ ಇಂಕ್ ಒಂತ ಕುರ್ರಮ್ಮ ಮಾಲ್ ಕೊರು ಅತ್ತು ಮಾಲ್ ಕಾಸು ಕೊಡು ಏತ್ ಕೊರುಡು ಒಂದು ಕೇಂಡೇರಿಗೆ ಐಕ್ 105 ಕೊರು ಅಂತ ಪಂಡೇರಿ 105 ಆಯ್ಗ ಸೋದ್ಯಾಂಡ್ಗೆ ಎಲ್ಲ 100 ಕೊರ್ರೆಂಡು ಅಜಿಪ ಕೊರ್ರೆಂಡು 130 ಕೊರ್ರೆಂಡು ಅಂಚ ಮತ್ತೆ ಉಂಡತಕಲ ಲೆಕ್ಕ 105 ಇಂಚಿನ ಐಕ್ 105 ಕೊರ್ರೆ ಆಪುಜಿ ಸ್ವಾಮಿ ಪಂಡೆಗೆ ಆಪುಜಿ ಇಂಚ 105 ಕೊರು ಆಪುಜಿ ಸ್ವಾಮಿ ಬಂಡಿಗೆ 105 ಕೊರು ಮೇರ್ನ ಒಂಜೆ ಒಂಜೆ ಆಟಗೆ ಐಕ್ ಎಂಚ ಕೊರ್ಪಿನಿ ಇಂದ ಐಕೆ ಐಕ್ ಮೇರ್ ಇಂಜಿನ ಬಣ್ಣಿ ಗೊತ್ತುಂಡ 100 ಗ್ಲಾಸ್ ಹಿಡ್ಕೊರು 5 ಬೂಚಿ ಹಿಡ್ಕೊರು ವಿಶೇಷ ಕಿಸೆಟ್ ಒಂಜಿ ಕಟ್ಟುಂಡು ಪತನ್ ಮನ್ಪಾಯಿ ಪತನ್ ಕಟ್ಟು ಐಕೆ ರೂಪಾಯಿ ಕೊಡ್ತೇನೆ ನಿಕ್ಕಿತ್ತ ಬೋರ್ಡ್ ಬಂದ 9 ರೂಪಾಯಿ ಕೊಡು 20 ರೂಪಾಯಿದ ಕಟ್ಟು 500 ರೂಪಾಯಿ ಹೆಚ್ಚ ಮಾತಾಡಜಿ ಬೊರ್ಚಿನ ಬಿರ ಕೊರು ಬೊರ್ಚಿನ ಬಿರ ಕೊರು ನಾನು ಮಾರದೆ 5 ರೂಪಾಯಿ ಇದೆ ನಿಕ್ಕ 5 ರೂಪಾಯಿ ಬರ್ಪಾನೆ ಬರ್ಪಾನೆ ಓ ದೇವಾ ಒಲಿಯೇ 20 ರೂಪಾಯಿದ ವಸ್ತು ಇರೇಗ 5 ರೂಪಾಯಿಗೆ ತಿಕ್ಕಿನಿ ನೋನೆ ಅಣ್ಣ ಒಂದು 20 ರೂಪಾಯಿದ ವಸ್ತು ಯಾನ್ ಇರೇಗ 10 ರೂಪಾಯಿಗೆ ಕೊರ್ಪೆ ಬೋಡ 10 ರೂಪಾಯಿಗೆ ಕೊರ್ಪೆ ಬೋಡ 20 ರೂಪಾಯಿದ ವಸ್ತಾ 10 ರೂಪಾಯಿ ಅದು ಬೋರ್ಡನ್ನದೇ ತೊಲ್ಲ ಇಜ್ಜಿನ ಕೊಡಪೆ 20 ರೂಪಾಯಿದ ವಸ್ತು 10 ರೂಪಾಯಿ ತಿಕ್ಕಣ ಎಂಕದಾನೆ ಕೈಪುಂಡ ಬೇಗ ಬೇಗ ಅವಡು ಇಂದೆ ಇರುವೆ ರೂಪಾಯಿದ ವಸ್ತು ಎಂಕ 10 ರೂಪಾಯಿ ತಿಕ್ಕಿನ ಅವಲಿಯಪ್ಪ ತುಕ ಕಟ್ಟಿಡಿಂಚಿ ನಂದು ತೂಕೊಂಚಿರು ದೇವ ಹಾವಲಿ ದೇವೋ ಆ ಸುಕುಮಾರಿ ಸುಕುಮಾರಿ ಸುಕು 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 ಈ ದೂರ ಮಗ ಯಾನ್ ಮುಂಚಿಗನರೇ ಚಿಕ್ಕ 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 ಎಂಚಿ ಸಾವಿಯೇರ್ನ ದೂರ ಬಿದ್ದಂಡಿ ಮಗ ಮುಂಚಿ ಮುಂಚಿಗನರೇ ಒಂದು ಏತ್ ಕಾಸುಂಡು ಮಗ ಕಿಸೆಟ್ 30 ರೂಪಾಯಿ ಉಂಡು 30 ರೂಪಾಯಿ ಉಂಡ ಕಿಸೆಟ್ ನಮಗ ಎರಡಲ ಪಂಡ್ರೆ ಬೆಲ್ಲಿ ಯಾನೊಂಜಿ 50 ರೂಪಾಯಿದ ವಸ್ತು ನಿಕ್ 30 ರೂಪಾಯಿಗೆ ಕೊರ್ಪೆ ಎರಡಲ ಪಂಡ್ರೆ ಬೆಲ್ಲಿ ಅವ ಎರಡಲ ಪಂಡ್ರೆ ಅಂದ ಇಂದ ಅಂದ ಇಂದೊಂಜಿ 50 ರೂಪಾಯಿದ ವಸ್ತು ಪತ್ತು ನಿಕ್ 30 ರೂಪಾಯಿಗೆ ಇಂದೊಂಜಿ 30 ರೂಪಾಯಿ 50 ರೂಪಾಯಿ ನಂದು ಹೆಂಗ 30 ರೂಪಾಯಿಗ 30 ರೂಪಾಯಿ ಪತ್ತನವ ಯಾನ್ ಬರ್ಪೆ ಬಾಯ್ ಲಾಭ ಚಿಕ್ಕ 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 ಡಕ್ಲೆ 50 ರೂಪಾಯಿದ ವಸ್ತು ನಿಂಗೆ 30 ರೂಪಾಯಿ ಕೊಡ್ದು ಹೋಗ್ತೀರಿ ಅಪ್ಪಣ ತೂಕ ನೀಡು ದಾದ ಉಂಡು ತೂಕಾರ. ಎಂಚಿನಪ್ಪ ಅಂದು ಎಂಚಿನ ಏ ಇಂದು ಕೋಟೆ ಡ್ರಾ ತಿನ್ನ ಲಾಟ್ರಿದ ಟಿಕೆಟ್. ಓ ಗೋಪಾಲ ನಮಸ್ಕಾರ ರೀ. ನಮಸ್ಕಾರ. ಬೀಡಿದ ಬತ್ತುಜಿ ಬೀಡಿದ ಬತ್ತುಜಿ ಕರ್ಮ ಇತ್ತದ ಬೀಡಿದ ವಿಷಯ ಇಂಚಿನ ಬರೆಯಲ್ಲ ಚೆನ್ನಾಗಿರಲ್ಲ ಒಂಜಿ ಕಟ್ಟ ದೆತೊಂಡ ಇಟ್ಟು 15 ಬೀಡಿ ಸಾರಿ ಕಟ್ಟಡು ಹೋಯ್ ಪೆರದಿಕ್ಕು ನಾಲಾ ಸುಖ ಇದು ಆಲಾ ಸುಖ ಅಜ್ಜಿ ಬಾರಿ ಮಂಡೆ ಬೆಚ್ಚಲಾತನ ಮಾರೆ. ಬಕ ಚೇಮಣ್ಣ ಮೆಂತಿವರ ಇರು ಇಜ್ಜ ತಿಕ್ಕಿದ್ದೀಜೇರತೆ ತಿಕ್ಕಿದ್ದೀರಾ ತಿಕ್ಕಿದ್ದೀಜೇರ ದಿನ ಅಂದು ಅವಸ್ಥೆ ಮಾರ್ರೆ. ಕೋಟೆ ಕೋಟೆ ಮೈಸೂರು ಹೋಗ್ತೀನಿ ಒಂದ್ ಜನ ಹಿಂಗ್ ಕೊಂಚ ಪಣ್ಣು ಮಾರ್ರೆ. ಇತ್ತದ ವಿಷಯ ಆತುಂದು ಬಾರಿ ದುಮ್ಮದ ವಿಷಯ. ತ್ಯಾಂಪನೆ ಮೈಸೂರು ಅಲ್ಪ ಗೈಡ್ ಆದಿತ್ಯರಿಗೆ ಅರಮನೆ ಅರಮನೆ ಇಡು ಗೈಡ್ ಆದಿತ್ಯ ಗೈಡ್ ಆದಿತ್ಯ ಗೈಡ್ ಅನ್ನು ಗೊತ್ತಾಂಡ ನನಗೆ ಆದಿತ್ಯ ಮೇರೆ ಇಂಚಿನ ಮಾತು ಮಾಡ್ತೀನಿ ನಿಂಗೆ ಗೊತ್ತಾ ಪಂಚ ಮಾರ್ರೆ. ಮೇರೆ ಮಾತಾಡಿಗ್ಲ ಅನ್ಕೊಂಡು ಅವು ಇಂಚ ಮುಲ್ಪ ಅರಸರಿ ತಿನಿ ಮುಲ್ಪ ಅರಸರಿ ಕುದುರೆ ಬಲ್ತೀನಿ ಮುಲ್ಪ ಲಡಾಯಿ ಮಲ್ತೀನಿ ಅವು ಮಾತ ಫಣಿಯಾರೆ ಮೇರೆ ಅಂಚೆ ಮೇರೆ ಅಲ್ಪ ಉಂಟು ತೋಜ ಒಂದುಲ್ಲೇರಿಗೆ ಒಂದು ಅರಸೇರ್ನ ಬೆಡ್ರೂಮು ಮೂಲೆ ಅರಸೇರು ಅರಸೇರ್ನ ಬೆಡ್ರೂಮ್ ಮುಲ್ಪಣೆ ಅರಸೇರು ಸೈದಿನಿ ಮುಲ್ಪಣೆ ಯಾರನ್ನ ಹೆಚ್ಚಿನ ವಾಸ ಮುಲ್ಪಣೆ ಇತ್ತೀನಿ ಅಂಚ ಇಂಚ ಆ ಮೇರೆ ಪಣ ಮುಪ್ಪುನಾಗ ಅಂಚಿನ ವರೆ ಹಿಡಿದು ಜವಣೆ ಬರ್ತದೆ ಕೇಂಡಿಗೆ ಆ ಎರಡು ಮುದ್ದು ನೋಡಿದ ಚಾಲ ಪೋಲ್ಲೆಗೆ ನೇ ಸ್ವಾಮಿ ಇಂಚು ಬರಲಿ ಇಂಚು ಬರಲಿ ಇಂಚು ಬರಲಿ ಹೆಂಗೆ ಎರಡು ತ್ಯಾಂಪಣ ಈ ಮುರಾಣಿ ದಕ್ಲೆ ಬತ್ತಿನಕ್ಲೆಗ್ ಉಂದು ಮಣಂತಾರೆ ಬೆಡ್ರೂಮು ರಾಜನ ಅರಸೇರ್ನ ಬೆಡ್ರೂಮ್ ಉಂದು ಅರಸೇರ್ ಸೈದಿಲ್ಲ ಮೂಲೆ ಸಮಾಧಿ ಆತಿಲ್ಲ ಮೂಲೆ ಅಂಚೆ ಅಂಚೆ ಮುರಾಣಿ ಮಣ ಮೂರು ಮಣಂತಾರೆ ಇನ್ನಿದಾನೆ ಅವಳು ಉಂದು ಮಣ್ಪಾರಿ ಇರು ಕೇಂಡಿರಿಗೆ ಆಯ್ತು ತ್ಯಾಮಣೆ ದಾದಂಡಿರಿಗೆ ಗೊತ್ತುಂಟು ಇತ್ತೆ ಅವಳು ಅರಸೇರ್ನ ಕುಲೆ ಪೋಗುದು ಇತ್ತೆ ಅಡಿಗಾರ ಬರ್ಪುಜೀರ ಅಂಚೆ ಒಂದು ತೋಜ ನಿಂದು ಮಂಡ ಅರ್ಥ ಆರು ಒಲ್ತುರ್ದು ಒಡೆಗ್ಲ ಪೋದು ಬರ್ವೇರು ಐತೈಟು ಗೋಪಾಲ ಅದ ಎಂಕಿತ್ತರಪ್ಪ ಬಂದು ನೆನಪ ಎಂಜಿನ ಮೇರುಂಡತಿ ನಮ್ಮ ಸೆಟ್ರಿಜ್ಜೇನ ಬಾರಬೈಲ್ದ ಅಂದು ಬಾರಬೈಲ್ದ ಸೆಟ್ರಿನ ಕೈತಲ್ಲು ಪಲ ಪೋಪಿನಿಗೆ ಮಾರ ಕಾಸು ಸಾಲದೆ ತೊಂದ್ರೆ ಏಪಲ ಪಿರ ಕೊರ್ಪಿನ ಪಂಚಾಯತಿಗೆನೆ ಇಜ್ಜಿ ಅಂದ ಅಪಗ ಒಂಜಿ ದಿನ ಮೇರೆಗೆ ಸೆಟ್ರಿಗೆ ಜೋರು ಕೋಪ ಬತ್ತನಿಗೆ ಲೇ ಟ್ಯಾಂಪರ್ನ ಈರು ಏಪಲ ಎಣ್ಣೆ ಇಲ್ಲ ಬಾಕಲಿಗೆ ಬತ್ತದ ನಾಚಿಕೆ ಇರ್ತದೆ ಕಾಸ್ಕೇಂದ್ರ ಈರಗೆ ನಾಚಿಕೆ ಆಪಿಜೆ ಬಂದು ಏನಿರಿಗೆ ಐಕೆ ತ್ಯಾಂಪನ್ನೇ ದಾದ ಬಂದಿನ ಗೊತ್ತುಂಡ ಯಾನ್ ಈಡೆ ಬತ್ತದಕ್ಕೆ ಸಾಲ ಕೇಂಜಿ ಬಂದಂಡ ಈರಿ ಅಂಕಿ ಇಲ್ಲದಕ್ಕಂತದ್ದು ಸಾಲ ಕೊರ್ಪಾರ ಅಂದೆ. ಸಾಧಾರಣ ಚಾಲಕದ ಜನ ಸಾಧಾರಣ ಚಾಲಕದ ಜನ ಸಂಗತಿ ಪಂಡದ ಪ್ರಯೋಜನ ಕಣ್ಣನ ಬಿಡಿದ್ರೆ ಗಲಾಟೆ ವಯಸ್ಸೇ ಗೊತ್ತು ನೀರಿಗೆ ಗೊತ್ತು ಜೊತೆ ಗಲಾಟೆ ಹಬ್ಬಗ ಗಲಾಟೆ ಹಾಪುಂಡು ರಾಜಿ ಹಾಪು ಗಲಾಟೆ ಹಾಪುಂಡು ರಾಜಿ ಹಾಪು ಅವು ಕಂದನಿ ಬಡೆ ದಿನ ಗಲಾಟೆ ಒಂಜಿ ದಿನ ಬಾರಿ ಜೋರು ಗಲಾಟೆ ಅಂಡಿಗೆ ಬಾರಿ ಜೋರು ಗಲಾಟೆ ಆದ ಮೇರೆ ತಡ ಎತ್ತೀರ ಅಂದ್ರೆ ಮೇರೆ ಒಂಜಿ ವಿಷಯ ಮಾಡ್ತೀರಿಗೆ ನನ್ನ ಏನ್ ರಡ್ಡನೆ ಮದ್ನೆ ಹಾಪಿನಿ ಜಾನಕಿನ ಬಿಡ್ಪು ನೀನು ಪೇಪರ್ ಎಲ್ಲ ಬಾಡಿಯರಿಗೆ ಪೇಪರ್ ಎಲ್ಲ ಬಾರ್ದು ರಡ್ಡನೆ ಮದ್ನೆಗೆ ಒಪ್ಪಿಗೆ ಎತ್ತಿನ ಮಕ್ಕಳು ಪೊಣ್ಣು ಇತ್ತನ್ನ ಬೋರ್ಡು ಬಂದು ಪೇಪರ್ ಬಾಡಿಯರಿಗೆ ಪೇಪರ್ ಬತ್ತಿನ ಮನದನೇ ಮೇರ್ನ ಇಲ್ಲದ ಫಿದೆ ಈ ಕ್ಯೂಗೆ ವಾಜನಗೆ ವಾಜನ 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 ಪೊಣ್ಣು ಕೊರಿಯರೆ ಪೊಣ್ಣು ಕೊರಿಯರೆ ಯಾನ ಕ್ಯೂ ಏರ್ನ ಪೊಣ್ಣು ಆಂಜೋಳ್ನ ಕ್ಯೂ ಆಂಜೋಳ್ನ ಏರಿಯವು ಅವು ಏನಿನ ಗೊತ್ತುಂಡು ವಿಷಯ ಏನಿನ ಗೊತ್ತುಂಡು ಪೂರ ಆಂಜೋಳ್ನ ಬಾತ ಮನ್ಪಿನಿ ಎನ್ನ ಪೊಡಿದಿ ನೀರಾಲೆ ಎನ್ನ ಪೊಡಿದಿ ನೀರಾಲೆ ಒಂದು ಅಕ್ಲೆ ಅಕ್ಕಲ ಪೊಡಿದಿನ ಕಾಟ ತಾಟ ಇರ್ತೀರು ಜೀಂದು ಎಡ್ಡೆ ಎಡ್ಡೆ ಪಂಚಾಯತಿಗೆ. ನಾನು ಓ ತ್ಯಾಂಪನ್ನೆ ನಮಸ್ಕಾರ ನಮಸ್ಕಾರ ಬಾರಿ ಅಪರೂಪ ಬಾರಿ ಈ ತಿಕ್ಕದೆ ಬಾಕದಿ ನಾನು ಮಾರ್ರೆ ಇನಿದಾನೆ ಬಾರಿ ಗಲ್ಕುಡುಲ್ಲಾರು ಬಾರಿ ಖುಷಿ ತಿತ್ತಿಲಕ ತೋಜುವಾರು ಖುಷಿ ತೃಪ್ತಿ ಮಾತ ಎರೆಗಿಯ ಈ 5 ಕೋಟಿ ತಿನ್ನಾಗ ತೃಪ್ತಿ ಇಜ್ಜಿ 5 ಪೊಂಜೋಕುಲು ನಮ್ಮಲ್ಲಿಗೆ ಇನಿ ತೃಪ್ತಿ ಗೊತ್ತು ನನಗೆ 5 ಪೊಂಜೋಕುಲು ಇತ್ತನ್ನ ಆಗ ತೃಪ್ತಿಯ ಅವಕೇನಿ ಎಂಚ ಇತ್ತ 5 ಕೋಟಿ ರೂಪಾಯಿ ಇತ್ತಿನ ಆಯ್ ದೇವೇಡ ನಟ್ಟು ನಂಚಿನ ಅಂದಾದೆ ಎಂಕು ಕುಡಲಾ ಒಂಜ 5 ಬರಡು ಕುಡಲಾ ಒಂಜ 5 ಬರಡು ಬಣ್ಣ ನಟ್ಟುನತ ಹಾಗೆ ಏತ ತಿಕ್ನಲ್ಲ ತೃಪ್ತಿ ಉಂಡಯ ఆయన మనసు ಖುಷಿ ಉಂಡ ಬನ್ನ ಅವೇ ಒಂಜ 5 ಪೊಂಜೋಕುಲು ಅಮ್ಮಲ್ಲೆ ಅಂತುಲಗೆ ಆಯ ದೇವೇಡ ನಟ್ಟುಂದಾನೆ ಎಂಕಿ ಯಾವಪ್ಪ ಈ 5 ಪುಂಜೋಕ್ಲು ಯಾವ ಹೊರ ಪಿದಾಯ ಪಾಡು ಹೊರ ಪೋಯ ಪಿದಾಯ ಪಾಡು ನಟ್ಟು ಮಂಡ ಮಂಡ ಮಂಡೆನೆ ಚೊಂಬುದ ಮಂಡೆ ಅವನು ಎಂಕೀರು ಈ ಕುರಾಸೆ ಬಂದಾಗ ಕೊಂಜಿನೇನೆ ಪಾಪುಂಡಿ ಎಂಜಿನ ನಮ್ಮ ನೋನೆ ನೇಚರ್ ಅಂದು ಅನ್ನ ಒಂಜಿ ಇಂಚಿನ ಕುರಾಸೆ ಆಯನದಾನೆ ಪೋಯಿನ ವಾರ ಒಂಜಿ ಪೇಪರ್ ಒಂಜಿ ಅಡ್ವರ್ಟೈಸ್ಮೆಂಟ್ ಮತ್ತೆ ಇತ್ತುಂಡು ದಾನೆಂದು 10,000 ರೂಪಾಯಿ ಇತ್ತಿನ ಒಂಜಿ ಬ್ಯಾಗ್ ಬಲ್ಮಠದ ಅಲ್ಪ ದಕ್ಕದು ಪೋತುಂಡು ಅವೇನು ಕಂತದ್ದು ಕೊರ್ನಕ್ಲೆಗ್ ಒಂಜಿ ಸಾರ ಬಹುಮಾನ ಕೊರ್ಪೇರು ಬಂದು ಮೇರವೇನು ಓದುದು ದಾದ ಮಾಲ್ತೀನಿ ಗೊತ್ತುಂಡೆ ಬಯ್ಯದ ಪೇಪರ್ಗ್ ಮೇರೊಂಜಿ ಅಡ್ವರ್ಟೈಸ್ಮೆಂಟ್ ಕೊರಿಯೇರು ಆಯ್ದಾನೆಂದು ಕೊರಿಯೇ ಆ ಬ್ಯಾಗ್ನ ಎಂಕ್ ಕಂತು ಕೊರ್ನಕ್ಲೆಗ್ 2,000 ರೂಪಾಯಿ ಕೊರ್ಪೆ ತಿರ್ತಿಡು ನೋನಯ್ಯ ಪಂಡದ ಅರ್ನ ಅಡ್ರೆಸ್ ಬರತ್ತೇರಿಗೆ ತಿಕ್ಕಣ್ಣ ತಿಕ್ಕಾಡಂದು ಆಯಮಲ್ಲ ಕುದಿಕೇತ ತಿಕ್ಕಣ್ಣ ತಿಕ್ಕಾಡಂದು ಅಡ್ಡೆ ಮುಟ್ಟ ಒಪ್ಪಾರ ಬಲ್ಲಿ ಅವನ್ ಅವನ್ ಅಂದ್ರೆ ನಾನು ಇನ್ನೇನು ಕೆಲಸ ಆಡ್ತೈತೆ ಒಂಜಿ ಬಾರ್ಗ್ ಹೋದ ಒಂಜಿ ಪೆಗ್ ಬಾಡ ಮರ್ಕಾನ ಬಾರ್ಗ್ ಪೋದು ಪೆಗ್ಗ ಅನ್ನಂದು ಇನ್ನಿದ್ದಾನೆ ಬಾರಿ ಬಾರದವಿ ನೆನೆಪ ಬಾರದ ಬಂಡ ಇಸ ಇಲ್ಲಾಡು ಬಡಿದಿಜ್ಜಲ್ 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 ಯಾಂತೆ ಒಲ್ತು ಬರ್ಪಿನಿ ಗೊತ್ತು ನನಗೆ ಒಲ್ತುರ್ದು ಡಾಕ್ಟರ್ ನಡೆ ಓದುವತ್ತೀನಿ ನಾನು ದಾದಾ ತಂಡಿ ಅವಳು ಮಂಡೆ ವೆಚ್ಚ ಐನಕ್ಕೆ ಅಂತ ಪಾಡ್ಕಂದ್ ಮನ್ಪಿನಿ ಇರು ಡಾಕ್ಟರ್ ನಡೆ ಪೋಪಿನ ಅಂಚೆ ನಡೆ ಬಿಟ್ಟ ದಾದಾ ತಂಡಿ ನಾ ಬಡಿದಿ ಅನ್ನ ಏ ಅಪ್ಪ ಇಲ್ಲಡೆ ಪೋದು ಏಳ್ ದಿನ ಮಾರೆ ಏಳ್ ದಿನ ತಾನೆ ಅಂಡಿ ಯಾನ್ ದಿನೋಲ ಒರಿಯೇ ಪೋದು ಅಟಿಲ್ ಮಲ್ತಂದು ಯಾನೇ ಉಣ್ಣೋದಿತ್ತೆ ಅಟಿಲ್ ಮಲ್ಪನ ಅಟಿಲ್ ಡಬ್ಬೆಡ್ ಒಂಜೊಂದು ಚಿಕ್ಕಣ ಮಾರೆ ಚಪಾತಿ ಚಪಾತಿ ಅಲ್ಲಿ ಪೋನಾಗ ಎಂಕ್ ಬಂದು ಕೈ ತಿದ್ದು ಹೋತೀನಿ ಓ ಮಲ್ತಿ ಇದು ಹೋತೀನಿ ಗೊತ್ತು ಮಾರೆ ಆನಂದಿ ನನ್ನ ಎಂತು ಹಾಲು ಮೋಕೆಡ್ ಮಲ್ತಿದ್ದೀನಿ ನಾಯಿಗೆ ಬಾಡಿರ ಪುಣ ಪಂಡದಿ ಅನ್ ತಿಂದೆ ತಿಂದಿನೇ ತಟ್ಟು ಮಾರೆ ಎಂಕ್ ಬಂಜಿವೇನ ಶುರುವಾನ್ ಬಂಜಿವೇನ ಶುರು ಆಯ್ನೆ ಸೀದಾ ಡಾಕ್ಟರ್ ನಡೆ ಬತ್ತೆ ಡಾಕ್ಟರ್ ನಡೆ ಬತ್ತದ ಬಂಡೆ ಇಂಚ ಇಂಚ ಎನ್ನ ಬಡಿದಿ ಅಪ್ಪ ಇಲ್ಲಡೆ ಪೋದು ಏಳ್ ದಿನ ಅಂಡು ಅಂಚ ಹಾಲು ಮಲ್ತಿದ್ದೀನಿ ಚಪಾತಿನ ತಿಂದೆ ಬಣದು ಡಾಕ್ಟರ್ ತಾನೆ ಮಲ್ತೇರು ಎನ್ನ ಬಂಜಿನ ಪರೀಕ್ಷೆ ಮಲ್ಪುನ ಬುರ್ದು ಎನ್ನ ಮೂಂಕುನ ಕಣ್ಣುಲ್ಲ ಪರೀಕ್ಷೆ ಮಲ್ಪರ ಶುರು ಮಲ್ತೇರು ಇರೆಗ ಶುರು ಆತೀನಿ ಬಂಜಿ ಬೇನೆ ಅವು ಇರ್ನ ಮೂಂಕುಲ್ಲ ಕಣ್ಣುಲ್ಲ ದಾಯ ಪರೀಕ್ಷೆ ಮಲ್ತೀನಿ ಎಂಕ್ಲ ಅಂಚೆನೆ ಬಾರಿ ಒಂಜಿ ಇಸ್ಮಯ ಆಂಡಿಯ ಯಾನ್ ಲಗೆಂಡೆ ಅಂದ್ರೆ ಡಾಕ್ಟರ್ ಎಂಕ್ ಬಂಜಿ ಬೇನೆ ಆಪಿನಿ ಇರ್ ಕಣ್ಣುಲ್ಲ ಮೂಂಕುಲ್ಲ ದಾಯ ಪರೀಕ್ಷೆ ಮಲ್ಪುನುಂದು ಐಕ ಆರೊಂಜಿ ಬಂಟ ಪಾತೆರ వండిరు ಗೊತ್ತು ನನಗೆ ಎಂಕ ಅವನಿಗೆ ಬಾರಿ ಬೇಜಾರಾಂಡಿ ಎಂಕ ದಾದಂದು ಅಂದೇ ಇರ್ನ ಬಂಜಿ ಬೇನೆ ಆತಿ ನಂದು ಇರ್ನ ಕಣ್ಣನ ಮೂಂಕುನ ಪರೀಕ್ಷೆ ಮಲ್ಪುನ ದಾಯ ಗೊತ್ತುಂಡೆ ದಾಯಗ್ಗೆ ಇರ್ನ ಬೊಡೆದಿ ಮಲ್ತೀತಿನ ಏಳ್ದಿಂತ ಚಪಾತಿ ನೀರು ತಿಂತಾರತ ಈ ಆ ತಿನ್ನೋಡು ದಂಡ ಇರ್ನ ಮೂಂಕುಲ ಕಣ್ಣುಲ ಸರಿ ಉಂಡು ಅಜ್ಜಾಸ್ತಿ ತೂಯಿನಿ ಬಂದು ಮಾರ ಈ ಜನ ಕೊಂಚ ಏಪಾತುಂಡಲ ಪದ್ಯನೇ ಮಾರೆ ಆ ಗೋಪಾಲ್ ಗೋಪಾಲ್ ಚುಕು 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 ಎಂಚಿನೇ ಕಮ್ಮಿ ಫಿಸಿಕಲ್ ಬಂಡಿ ಚುಕು ಚುಕು ಬಂದು ನಾನು ಚುಕು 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 ಇಲ್ಲ ಏಪ ಈ ಚುಕು ಚುಕು ದೂರ ಒಂದು ಪಾತಿರುವೆ ನನ್ನ ಪಾತಿರುವೆ ತುಯರ್ ಇಜ್ಜರ್ ಬಾರಿ ಅಪರೂಪ ದಾದಾ ಏನ್ ತುಯರ್ ಈರಿಜ್ಜರ್ ಎಂಕುಲೆ ಏಪಲ ತಿಕ್ಕೊಂದಿಲ್ಲ ಇದೇ ನಿಂತು ಎಂಕ ಇಂಚ ನಿಂಪಾರ್ಪಣ ಎಂಚಿನ ನಮ್ಮ ಒಟ್ಟಿಗೆ ಕುಲೊಂದು ಪಾತಿರತ್ತ ಏಪಲ ನಮ್ಮ ತ್ಯಾಂಪನ ವಿಷಯ ನಿಂಪಾರ ಅರ್ಪಿನ ಅವೇ ವಿಷಯ ಆಯ್ತಾ ವಿಷಯವೇ ಅರ್ನ ಎಂಚಿನ ಸ್ಪಕೇನ್ ಕಿನ್ ಸಾಕಾಪುಲೆ ನೊಂಜಿ ಮುರಣಿದ ಸಂಗತಿಗೆ ನಮ್ಮ ರಮೇಶ್ ಬನ್ನಿ ಅರೆ ನಮ್ಮ ದುಮ್ಮು ನೆಟ್ಟು ಅಬಕಾರಿ ಖಾತೆ ಹಿಡಿತಿರತ್ತ ಏರಿ ತ್ಯಾಂಪಣ್ಣಿ ಒಯ್ತು ಮತ್ತ ಇತ್ತೇರು ಒಯ್ತು ಮತ್ತ ಇಜ್ಜೇರು ಮಂಟ್ರೆ ಗೋಪಾಲಣ್ಣ ಆರೆ ಅಬಕಾರಿ ಹಿಡಿತೀನಿ ಎಂಕ ಸಂಗತಿ ಗೊತ್ತು ಕೇಳಿಂದ್ರೆ ಎಂಕಲ ಗೊತ್ತು ಮುರಾಣಿ ರಾಘವ ಅಬಕಾರಿ ಖಾತೆ ಹಿಡಿತೀರಿ ಅಂಚೆ ಅಬಕಾರಿ ಖಾತೆ ಕಂಟ್ರಿಗೆ ಮಾತ್ರ ರೈಡ್ಗೆ ಹೋಯಾರತ್ತ ಅಂಚೆ ಮೇರು ರೈಡ್ಗೆ ಪೋಯಿನಿ ಕುದುರುದು ಅಂಚೆ ರೈಡ್ಗೆ ಹೋಯ್ರಿ ರೈಡ್ ಪೋನ ಕುದುರು ಇಂಚೆ ಬಲ್ಲೆ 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 ಬರೋ ನಾಡೊಂದು ಬರೋಣತೆ ನಾಡೊಂದು ನಾಡೊಂದು ಪೋನ ಮೇರು ಪೊಲೀಸಿಗೆ ಅಬಕಾರಿ ಖಾತೆ ಅಂಚೆ ನಾಡೊಂದು ನಾಡೊಂದು ಫೋನಾಗ ಮೇರು ತೀರ್ತು ಪೋನ ಮೇರು ಎಸ್ I ಒಂಜಿ ಬಲ್ಲೆದ ನಡು ಒಂಜಿ ಕೆಸರದ ಗುಂಡಿ ಇಟ್ಟಿನಿ ಗುಂಡಿಗೆ ಬಿಡ್ತೀನಿ ಮೇರು ಎಸ್ I ನೇಮಿತ್ತು ದಾದ ಮಲ್ಪ ದಾದ ಬನ್ನಿ ಮೇರೆ ಪಕ್ಕ ಮಂಡೆ ಬನ್ನಿ ಕೈ ತರದು ಒಂಜಿ ಪೋತು ಬಲ್ಲು ಅಂತೀರಿಗೆ ಬಲ್ಲು ಬತ್ತದು ಎಸ್ I ಬನ್ನಿಟ್ಟು ಪತ್ತದು ಅಂತೀರಿ ಎಸ್ I ಬಲ್ಲು ಬತ್ತು ಮಿತ್ತು ಬತ್ತೀರಿ ಮಿತ್ತು ಬತ್ತಿ ಎಸ್ I ಮಿತ್ತ ಮುಟ್ಟದಿನೇ ತಟ್ಟು ಎಸ್ I ಬತ್ತಿನತ ರಪಕ್ಕ ಮೇರೆ ಅಭ್ಯಾಸ ಮಾಡೋಡು ಒಂಜಿ ರಪ್ಪ ಸೆಲ್ಯೂಟ್ ಹಾಕಿರಿಗೆ ಬಲ್ಲು ಬುಡ್ದು ಎಸ್ I ಕೂಡ ಗೂವೆಲ್ಗೆ ಬೇಲೆ ಹೋಯ್ನತಿ ಅತ್ತ ಅಂಚ ಮಾಲ್ತನ ಮೇರಿನ ಬೇಲೆ ಪೋಯಿನಟ ಅಲ್ಲಿ ಎನ್ನಂಚಿನ ಅಲಕ್ಕ ಅದು ಕೆರ್ತು ಬಿಡ್ತು ಅತ್ತೆ ಪಣ್ಣನ ವಿಷಯ ಪಣ್ಣಗೆ ಕುಂದೊನ್ನೇ ಬರ್ಪುಂಡು ಹೊರಗೆ ಮೇರೆ ಒರಿ ಮೈಸೂರ್ಗು ಟೂರ್ಗು ಹೋಗ್ತೀನಿ ಮೈಸೂರ್ಗು ಒರಿ ಮೈಸೂರಿಗೆ ಮೈಸೂರ್ಗು ಬಡಿದಿದ್ದ ಗಲಾಟೆ ಐನಕ್ ನನ್ನ 4 ದಿನ ಮೈಸೂರು ಪೋ ತಿರ್ಗದ ಬರ್ಕಂದು ಒರಿಗೆ ಹೋಗ್ತೀನಿ ಅಂಚವಲು ಪೂರ ತಿರ್ಗದ ರಾತ್ರಿ ಆಯ್ನಾಗ ಒಂಜಿ ಹೋಟೆಲ್ ರೂಮ್ ಮಲ್ತೇರ್ಗೆ ಅವಳು ಇಂಚಿನ ತಂದು ಆ ರೂಮುಡು ಅಜ್ಜಿ ಕುರ್ತೇಲು ಹೋಟೆಲ್ ಅವಳು ಇಡೀ ಉಮಿಲ್ಗೆ ಉಮಿಲ್ಡ್ ಮೇರೆಗೆ ಜೆತ್ತು ಸಹಿರಜ್ಜಿ ಕೆಲವು ಉಮಿಲ್ ತುಂಬಂದು ಬೇರೆ ಪುಲ್ಲ ಮುಟ್ಟಲ ಎಂಚ ಜೆತ್ತೇರಿಗೆ ಪುಲ್ಲ ಆಯ್ಲಕ್ಕನೆ ರಪಕ್ಕ ಬಂದು ಹೋಟೆಲ್ the manager ನ ಕೈತಲ್ ಬತ್ತದ ಪಂಡೇರಿಗೆ ದಾದ ಬಂದೇರು ಗೊತ್ತುಂಡೆ ಇಂಚಿನೆ ನಿಕ್ಲನ ಒಂದು ರೂಮ ನಿಕ್ಲನ ರೂಮ್ ಉಡಿತ್ತಿನ ಉಮಿಲಿ ಏನ ಮಿತ್ತೆ ರಾಪ ಒಂದಿತ್ತು ಬಂತು ಮ್ಯಾನೇಜರ್ ಬಂಡೆಗೆ ಅಪಗಂಡ ಇರು ಜೈದಿನ ಎಂಚ ಜೈದಿನಿ ಎಂಚ ಬಂದಾಗ ಇಕ್ಲೆನ ತಗುಲೆ ಏನನ್ನು ಮಿತ್ತು ಪೋಯರ ಬುಡೊಂದಿಜ್ಜ ಅಂದು ಬಂದು ರಾಘವ ಅಂಚಿನ ಮಾತ ಕತೆ ಒಂಜಿ ಬಾರಿ ಬೇಜಾರದ ಸಂಗತಿ ಉಂಟು ಗೋಪಾಲ್. ನಾನು ಅವೇನ್ ಪನೀರ್ ಬೇಜಾರಪ್ಪಣಿ ಆಚಿಗೆ ಅಪ್ಪಣ್ ಗೊತ್ತಿಲ್ಲ ಯಾನ್ ಕಾಂಡ ಮೇರ್ನ ಇಲ್ಲಡ್ ಪೋತೀನಿ ಮೇರಿನ್ ತೂಕ ಪಂಡಿದ್ ದುಮ್ನಾನಿ ಗಲಾಟೆ ಆತೀನಿ ಇಲ್ಲ ಕಂಟೆನ್ ಬಿಡಿದಿ ನಾ ಪಂಡದ ಇದ್ದೀನಿ ಶೇಡೊಂಜಿ ಗಲಾಟೆ ಆತೀನಿ ಆ ಮೇರ್ ಪಂಡದ ಇದ್ದೀರಿಗೆ ಕಾಸು ಕೊಡ್ತು ಜೇರಿಗೆ ಐಕ್ ಪೊಂಜೆ ಉಂಡತಿ ಈ ಚೊರಿನ ತಡೆನ ತೀರಂದೆ ಪೊದುಗು ಎಲ್ಲ ಹಾಕಿದ್ದೀನಿ. ಗುವೆಲ್ ಆಗಿದ್ ಬೊಬ್ಬೆ ಪಾಡೊಂದುಂಡುಗೆ ಕಾಪಾಡ್ಲೆ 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 ಎಂದು ಮೇರ್ ಮಿತ್ತುಂತುದು ತೂದು ತೆಲಿಪೇರತ್ತಂದೆ ಕಾಪಾಡು ಜೇರಿಗೆ ಅಂದಪ್ಪ ಅಪ್ಪ ಏನನ್ ಕಾಪಾಡು ಜರ ಏನನ್ ಕಾಪಾಡು ಜರ ಅಂದ್ ಬಡಿದಿ ಕೇಂಡುಗೆ ಮೇರ್ ಮಿತ್ತುಂತು ಇಂಚಿನ ಪೇರು ಗೊತ್ತಿನ ಆ ಸಂದರ್ಭಡ್ಲ ಲಾಗೆರೆಂತೂ ಲಾಗಿದ ಆಂಡ ಒಂಜು ವರ್ಷ ರಡ್ಡು ಚೆಂಬುದ ಕೊಡಪನ ಬೂರ್ದು ನೈಕ್ ಮಿತ್ತು ಬನ್ನಗ ಅವೇನ್ ಪತ್ತೊಂಬಲ್ಲ ಅಂದು ಮನಸ್ಸಾವುದು. ಆ ಗೋಪಾಲೆ ಅಂದಿ ತಾನೆ ಮಾರ ಬಾರಿ ಮಂಡ್ಯ ಚೋಡು ಬಾರ ಅಂತ ತೋಜುಂಡು ಮಂಡ್ಯ ವೇಷದ ವಿಷಯ ಪಂದು ಪ್ರಯೋಜನ ಇಜ್ಜಿ ತ್ಯಾಂಪಣ್ಣ ಎಂಚಿನ ಮಾರ ಬೊಲ್ಲ ಮಿನಿ ಬತ್ತನ ತಾನೆ ಸಾವು ಬೊಲ್ಲಲತ್ತು ದಾಲತ್ತು ಮಂಡ್ಯ ವೆಚ್ಚ ಮಂಡ ಮಂಡ್ಯ ವೆಚ್ಚ ಬಾರಿ ಮಂಡ್ಯ ವೆಚ್ಚ ಇಂಚ ಪನ್ಪುಣಿಂದ ಆಪುಜ ಈ ಪಣನ್ ಹೆಂಗ್ ಗೊತ್ತಾಪಿನ ಎಂಚ ಮಾರ ಪಣ ಮಾರ ಮಂಡ್ಯ ವೆಚ್ಚ ಇಂಚ ಪಣ್ಣ ಎಂಕೆನ ದೋಸ್ತಿನ ವಿಷಯ ಎಂಕ ಮಂಡ್ಯ ವೆಚ್ಚ ನಿನ್ನ ದೋಸ್ತಿನ ವಿಷಯ ನಿಕ್ಕ ಮಂಡ್ಯ ವೆಚ್ಚ ಅಂದು ಎಂಜಿನ ನಡ್ತು ಎಂಜಿನ ಎನ್ನ ದೋಸ್ತಿ ಇಲ್ಲ ತಾಯಿ ರಮೇಶಿ ಅಂದು ರಮೇಶಿ ಆಯ್ ಕಂಡಪಡ ಮಂಡ್ಯ ವೆಚ್ಚ ಆಯ್ ಮಂಡ್ಯ ವೆಚ್ಚನ ಅಂದು ಕಂಡಪಡ ಸಾಲ ಮಲ್ತೆ ಒಂಜಿ ಲಕ್ಷ ಚಿಲ್ಲರೆ ಸಾಲ ಉಂಡಿಗೆ ಇತ್ತೆ ಸಾಲದ ಒಂದಮ್ಮ ಇಲ್ಲಡೆಲ್ಲ ಬರ್ಪೇರೆ ಸಾದಿ ತಿಕ್ಕಿನ ಅವಳು ತಿಕ್ಕಿನ ಮಾತ ಬೊಬ್ಬೆ ಒಡ್ನಿಗೆ ಯಾಪ ಕೊರಪ ಯಾಪ ಕೊರಪ ನಾನೇ ನಂಗೆ ತಿಂದು ಬೊಬ್ಬೆ ಅಂಚೆ ಕಂಡ ಬಡ್ಡ ಮಂಡೆ ವೆಚ್ಚ ಒಳ್ಳಿತ್ತೆ ಒಂಜಿ ಸಲ 1 ಲಕ್ಷ ರೂಪಾಯಿ ಅವಡಿಗೆ ನಿಕ್ಕೋಲ ಮರಲೇ ಅವಲ್ಲ ತಾನೆ ಇತ್ತೆ ಸಾಲ ತೊಂದಿನ ತಾಯಿ ಅಂದು ಆಗ ಮಂಡೆ ವೆಚ್ಚ ಅಂದು ಆಗ ಇಂಜಿನತ್ತ ಮಂಡೆ ವೆಚ್ಚ ಸಾಲ ಕೊಡ್ತೀನಿ ಆಗ ಮಂಡೆ ವೆಚ್ಚ ವಚ್ಚ ಮಾರ ಈಲ ಒಂಜಿ ಅವೇ ಅಲ್ಲ ಮಣ್ಪುಣಿ 1 ಲಕ್ಷ ಈರಿ ಸಾಲ ಕೊರೋಡು ಒಂದು ಓ ಎರಡು ಅನ್ಪಿಣಿ ಯಾನ್ ಇಲ್ದನೆ ಪಣ್ಣ ಆತೆ ಬೊಕದ ಈ ಮಂಡಗುಲು ಮಾರೆ ಮುಲು ಎನ್ನ ಮಂಡೆ ಚುಡಿ ಯಾ ಉಲ್ಲೆ ಮಾರೆ ಎಂಡಗೆ ನೀವು ಬತ್ತದು ಇದೀಗ ಮಂಡೆ ವೆಚ್ಚನ ಎಂಚಿನ ಮಂಡೆ ವೆಚ್ಚ ಎನ್ನ ಮಂಡೆ ವೆಚ್ಚದ ವಿಷಯ ನಿಕ್ಕೊತ್ತುನ ಪಣ್ಣು ಎಂಚಿನ ಐತೆ ಆಯನ ಸಾಲ ಎಲ್ಲ ಏರ್ಲ ಕೊರ್ನ ಐನ ಸಂದಾವಲಿ ಉಂಟ ಎನ್ನ ಸಂದಾವ ಅಂಚಿನ ಅತ್ಯ ಬೊಕಂಜಿನ ಎನ್ನ ಮಗಲುಲ್ಲ ಅರ್ಥ ಮಾರೆ ಅಂದು ದಾನೆ ಆವಂತೆ ಬುದ್ಧು ಅತ್ತ ಅಂದ್ ಬುದ್ಧು ಎಂಚ ಪನ್ಪಿಣಿ ಇದು ಬಾಯಿ ಸರಳ ಅಂದು ಇನಿ ಎನ್ನ ಇಲ್ಲಡುಲ್ಲ ಎಲ್ಲ ಪೋಯಿನವಲ್ಲ ಅಂಚಿನ ಮಲ್ತ ನಾಪನ ಮನ್ಗೆ ದಾನೆ ದಾನೆ ವಿಶೇಷ ಕೋಡಂಜಿ ಕತೆ ಹೊತ್ತು ನನಗೆ ಎಂಚಿನ ಇಂದಾ ಮೈದಾ ಇಟ್ಟು ಮಾತ ಕಲ ತೀತಲ್ಲ ಮಾರೆ ಚಪಾತಿ ಮಾಡ್ತಾರೆ ಚಪಾತಿ ಮಾಡ್ತಾರೆ ಮಾತ ಉಪ್ಪು ಮಾತ ಬಾರ್ದ ನೀರು ಮಾತ ಮಾರ್ದ ಕಲತ್ತದ ಪೂರ ಮುದ್ದೆ ಮಲ್ತೀತಲ್ಲ ಚಪಾತಿ ನನ್ನ ಅವಡು ಐದಕ್ಕೆ ತಾನೆ ಮುದ್ದೆ ಮಲ್ತದೆ ದೇವರ ಕೊನೆ ಪೊದು ದೇವರು ಮಣೀಜ ಗಂಟೆ ಅಂದು ಪೂಜೆ ಮಲ್ಪಣೆ ಅಂದು ಅವೇನಕ್ಕಂತದ ಆ ಮೈದಾ ಇಟ್ಟದ ಮೇಲ್ಡ್ ತೀತಲ್ಲ ಮಾರೆ ಹೌದಾ ಹೇಗೆ ಯಾನ್ ಬಾತ ತೂನಾಗ ಮೈದಾ ಇಟ್ಟದ ಮಿತ್ತಡುಂಡು ಅಂದ ಮಗ ಬಂದು ಲೆತ್ತದ ಕೆಂಡೆ ಈ ಮೈದಾ ಇಟ್ಟು ಪೂರ ಒಂದು ಮಲ್ತ ನಾನು ಚಪಾತಿ ತಾನೆ ಮಲ್ತ ಹೌದೇ ಗಂಟೆ ತೀತೀನಿ ಕೆಂಡೆ ಯಾನ್ ಕೆಂಡಕ್ಕೆ ದಾನೆ ಅಲ್ತಲ್ಲ ಗೊತ್ತು ನಾಳೆ ಉಲಾಯ್ ಪೋದು ಒಂಜಿ ಬೂಕು ಗಂಧದ ಎಂಕ ತೊಜಿಪಾಯಲಿಯ ಇಂದೇಪ್ಪ ನೆಟ್ ಎಂಜಿನ ಬರತನ ಗೊತ್ತುಂಡ ಇರಕ್ಕೆ ಎಂಕು ಓದರೆ ಯಾರ್ಪುಂಡಯ್ಯ ಎಂಜಿನ ಬಣ್ಣದ ಕೇಂಡೆ ಅಪ್ಪಗಾಲ ಓದುದು ಬನ್ನೆಂಜ ಗೊತ್ತುಂಡ ಎಂಜಿನ ಮೈದಾ ಹಿಟ್ಟು ಕಲಸಿದ ಮೇಲೆ 1 ಗಂಟೆ ಇಡೀ ವಿಷಯ ಒಂಜಿ ಗಂಟೆ ಇರ್ತದೆ ಬೊಕ್ಕ ಚಪಾತಿ ಮಾಡ್ಕೊಡು ಆಯ್ತು ಬರೀತೀನಿ ಮೋಲು ಪೂಜೆ ಮಾಡ್ಕೊಡ ಗಂಟೆ ಅಂತ ಐಟಮ್ ಇದ್ದಿದ್ದೀನಿ ಅವೇ ಮಂಡೆ ವೆಚ್ಚ ಮಾರೆ ಅವೇ ಮಂಡೆ ವೆಚ್ಚ ಎಂಕ್ ಈ ಬೂಕುಡಿತಿರ ಮಾತ ಮಲ್ತನ ಪಾಕಶಾಸ್ತ್ರ ಮಲ್ತನ ಓ ಪೋದು ಓಡೇಡಿ ಆಪಿಣ್ಣಿ ಸೈಡ್ ಅಲ್ಲ ವಿಷಯ ಅಂಚಾತ ಇನ್ನತ್ರ ಎಲ್ಲ ಕಲ್ಪಾಲು ಸೈಡ್ ಇರ ಮಗೆ ಎಂಚೊಲ್ಲೆ ಸುಕುಮಾರೇ ಏರೇ ಇರ ಮಗೆ ಆಯ್ ಉಲ್ಲೇನಾ ಎಂಚೊಲ್ಲೆ ಮಾರ ಆಯ್ ಓದುನ ಬುಡ್ತಿತ್ತೆ ಎಂಕೊಂಜಿ ಆಯನ್ ತೂನ ಕೊಂಜಿ ಅದೇ ಎಂಕಲೊಂದು ತೋಜು ಎಂಚೊಲ್ಲೆ ಪಾತ್ರ ನೆಟ್ಟು ಮತ ಬಾರಿ ಚುಟ್ಟಿರ್ಲಿ ಈ ಸಾರಿ ಈ ಸಾರಿ ರಾಜಕಾರಣಿ ಆಪಿನ ಅಂದಾಜು ತೋಜು ನಿಂಕೈ ಏರು ಆಯ್ ರಾಜಕಾರಣಿ ಆಪಿನ ಅಂದಾಜು ತೋಜು ಆಯ್ ರಾಜಕಾರಣಿ ಆಪಿನ ಆಯ್ ಈ ಜಲ್ಮುಡ ಆಪುಜೆ ನಾನೇ ಆಯ್ ಅವನಮ್ಮನೆ ಪಾತ್ರೆ ಭಾಷಣ ಮಾತ ಕೊರ್ಪೆ ಮಾರ್ರೆ ಈ ದಾದ ಪನ್ಪ ಮಾರಾಯ ಆಯ್ ಈ ಜಲ್ಮೂಡು ರಾಜಕಾರಣಿ ಆಪುಜೆ ಮಾರೆ ನಾನೇ ಆಪಿ ಖಂಡಿತ ಆಪುಜೆ ನಾನೇ ಆಪುಜೆ ನ್ಯಾನ್ಕೇನ್ ಆಯ್ ಖಂಡಿತ ಈ ಜಲ್ಮೂಡು ರಾಜಕಾರಣಿ ಒಂಜೆ ಬಗ್ಗೆ ಆಪುಜೆ ದಾನೆ ನ್ಯಾನ್ಕೇನ್ ಆಯ್ ಒಂಜಿ ಸುಲು ಬನಿಯಲ್ಲ ಬರ್ಪುಜಿ ಮಾರಾಯ ಸ್ವಾಮಿ ಪರಮಾತ್ಮ ಬ್ರಹ್ಮ ವಿಷ್ಣು ಮಹೇಶ್ವರ ಮಹಾಗಣಪತಿ ಸತ್ಯನಾರಾಯಣ ಮಹಾಗಣಪತಿ ನಾರಾಯಣ ದೇವರೇ ಇತ್ತೆದರೆ ಬದುಕಿರ ಸಾಧ್ಯಪ್ಪ ನಮ್ಮಮ್ಮ ಶಾರದೆ ಉಮಾ ಮಹೇಶ್ವರಿ ನಿಮ್ಮೊಳಗೆ ಕರೆಂಟ್ ಬಿಲ್ ಏತ್ ಬರ್ಪುಂಡಪ್ಪ ಬದುಕಿರ ಸಾಧ್ಯಪ್ಪ ಇತ್ತೆದ ರೇಟ್ ಬದುಕಿರ ಸಾಧ್ಯ ಮಾರ್ಕೆಟ್ ಕೊಂಡ ಒಂದು ಸೀಡೆಗೆ 300 ರೂಪಾಯಿ ಬರ್ತೀರಪ್ಪ ಇಂಚ ಬದುಕು ಸ್ವಾಮಿ ದೇವರೇ ರೇಟ್ ಒಂಜಿ ಕಮ್ಮಿ ಮಲ್ಪಲೆಪ್ಪ ಇದೇ ಕಾಪಾಡ್ಲಿ. ಗೊಂಗೆ ಗೊಂಗೆ ಯಾನಿಯಾ ಏ ಯಾನಿಯಾ ಸೋನಯ್ಯ ಗೊಂಗೆ ಗೊಂಗೆ ಅತ್ತ ಮಾರ ಯಾನಿಯಾ ಗೊಂಗೆ ಗೊಂಗೆ ದಾದೆ ನೊನೆಲ್ಲ ದಾದೆಯೇ ಗೊಂಗೆಪ್ಪ ಕಾಪಾಡ್ಲೆ ಇರ್ಲ ಒಂಜಿ ದಾದೆಯೇ ಗೊಂಗೆ ಗೊಂಗೆ ಬಂದ ಮಂಗೆ ಹಾಪಿನಿ ಅಲ್ಲಿ ಗೊಂಗೆ ಅವು ತ್ಯಾಂಪನ್ನತೆಯೇ ಆಗ ಹೊರಪಣ್ಣು ಮಾರಯ್ಯ ಇದಕ್ಕೆ ಆತ್ಲ ತೋಜ್ಜ ಆಯ್ತ ನನ್ನ ಗುರ್ತ ದಿಕ್ಕುಜ ಗುರ್ತ ದಿಕ್ಕುಜ ಅಂದ್ರೆ ಯಾನಿಯಾ ತೂಲಯ ಸರಿ ಇಂದು ದಾದಿ ಇಂದು ಇಂಚಿನ ಇರ್ ತ್ಯಾಂಪನ್ನೇನೆಯಾ ಅಂದ್ಯಾ? ಇರ್ನ ವಸ್ತಿ ಊರಾಮ ಓ ರಾಮದೇವಿರೇ ಎಂದು ದಾದೆ ಇರ್ನ ಮೇಟ್ ದಡಿಕೆ ಬುಡ್ದಿನಿ ನಮ್ನೆ ದಪ್ಪ ದಪ್ಪ ಒಂದು ದಾದೆ ಇರ್ನ ಮೇಟ್ ವಾವಾ ನಮ್ನೆದ ಸೀಕನ್ ಮಾತ ತೂತೆಪ್ಪೆ ನಾಡೊಂದು ಇಂಚಿನ ಇಂದಿ ಇಂದಿ ದಡಿಕೆ ತುಲೆ ಗಿಂಡಲ್ದ ಲೆಕ್ಕ ಊರಾಮ ಇಂಚಿನ ಊರಾಮ ದೇವರೇ ದೇವರೇ ದಡಿಕೆ ತುಲೆ ಅಲಿ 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 ಓರ ಮನ್ಪದ ಕುಲ್ಲೆ ನಿಕುಲು ಕೊಕ್ಕಡದಂತೆ ದಾದಾತನ್ ಬಂದು ವರ ಪನ್ಲೆ ಪನ್ನ ಇರೆ ತೂನಗೆ ಎಂಕ್ಲೆಗ್ ಮಂಡ ಬೆಚ್ಚ ಒಂದೊಂದು ಒಂದು ಸೀಕ ಅತ್ತು ಮಾರಯ ಒಂದು ಎನ್ನ ಮೇಯ್ತ ದಡಿಕೆ ನಿಕುಲು ಕೇಳನತ ದಾನೆಂದು ಅಮ್ಮ ಇಂಕ್ ನಿಂತುನ ಪೊಡಿಗೆ ಅಪ್ಪನೆಪ್ಪ ಕಂಬಲ್ ಪಿರಿಮಿನಿ ಮಿಟ್ಟುನಿ ನೋನೆ ಐತ ಮಿನಿ ಕತೆ ಕೇಂದ್ರ ಇಂಕ್ ಪನಿಯಾರಿನ ನಾಚಿಗೆ ಪುಣ್ಯ ನಿನ್ನಡ ಎಂಚಿನೊಂದು ಕಥೆನಿತ್ತೆ ಕತೆ ಬಂಡ ಬಾರಿ ಯಾನ್ ನಡ್ತೊಂದೇ ಬತ್ತೀನಿ ನಾನು ಬಸಟು ಸಮೇತ ವೈಜಿ ಎಂಚಿನಾಂಡಪ್ಪ ಮೂಲು ಈತು ಈ ಬೋಡಿನಾಗ ಅವಳು ಬಸಟು ನಿಲ್ಲಿಕ ಜನ ಇತ್ತಿನಕ್ಳು ಮಾತ ಬೋಡಿಯಾರೆ ನಂತೂದು ದಾನಲ್ಪ ದೇವಿರಿ ನಾನೆ ಎಂಕ್ ತೂದು ಗೊಂಗೆ ಪಂದ ಆಲ್ಟೆ ಎಟೆ ಕಾತು ನಿನ್ನ ತಿಗಳೆ ನಿನ್ನ ನಿಕ್ಕೊಂಜಿ ಗೊಂಗೆ ಊರ್ಯಾಮ ಊರ್ಯಾಮ ಈತ ತ್ಯಾಂಪನ್ನ ಈತ ಶೋಕುಡು ಪಾತೆರುಂದುಲ್ಲಾರು ಈರು ಕುಡಲ ಗೊಂಗೆ ಗೊಂಗೆ ಬಂದು ಪೋಡಿ ಒಂದುಲ್ಲಾರು ದಾನೆ ಇರೆಗ ಕಣ್ಣು ತೋಜ್ಜ ಕಥೆಂಜ ಗೊತ್ತುಂಡ ಕೋಡೆ ತಮ್ಮನಯ ಬಾರಿ ಮಲ್ಲ ತಮ್ಮನ ಮಾಮಿನ ಇಲ್ಲದ ತಮ್ಮನತಯ ಬುಡಿಯಾರಪ್ಪನವೇನು ಅದಪ್ಪ ತಮ್ಮನೆ ಉನ್ನಡಪ್ಪ ಆಂಡ ನಂಗೆ ಕೊಂಚ ಮರ್ಯಾದೆ ಬೆಸ್ಟೆ ದಂದಾನೆ ಮಾಮಿನ ಇಲ್ಲಡೆ ಪೋಯಿನ ಇಡ್ಬೇಕು ಕೊರ್ಪೇರು ಬಂದು ನಂಗೆ ಮುಂಕು ಮುಟ್ಟ ಆಸೆ ಎತ್ತನಲ್ಲ ತಿನ್ಯಾರೇ ಅಪ್ಪನಯವು ಅವು ಒಂಜಿ ನೂದೆಟ್ಟು ಒಂಜಿ ಪಾತೆರ ಪಕ್ಕ ನಮ್ಮ ಜನ ಮಲ್ಲೇತ ಮರ್ಯಾದೆ ಪ್ರಶ್ನೆ ಊರು ಗೊತ್ತು ಜಾದ ನಂಗೆ ತಿನ್ಯಾರ ಕಮ್ಮಿ ಉಂಡವನು ಆಂಡಲ ಮಾಮಿ ಬಲಸುನ ಒಂಜಿ ತಮ್ಮನತ್ತ ಬಾರಿ ಕುಸಿಟ್ಟು ಪೋಯಾನು ಎತ್ತು ಬಗೆತ ಮಾತ ಮಲ್ತು ದೀತೇರು ಮಾರಾಯ ಅಂದೊಂದು ಅಂಚಾಲ ಒಂದಿತ್ತ ಮಾಮಿ ಮರ್ಮಯನ ತಮ್ಮನದ ಕತೆ ತಮ್ಮನದ ಕತೆ ಕೋಡೆ ರಾತ್ರಿದ ಕತೆ ಅನ್ಬಿಡಿ ಅಪ್ಪ ಐತ ಕತೆ ಅಂದೊಂದು ದಡಿಕೆದ ಕತೆ ದಾದ ಅಂದ್ ಅವೇನು ಗಟ್ಟಿ ಪಣೊಚ್ಚಿ ಮಾರಾಯ ಇಂಚಿನ ಬರಿತಿಲ್ಲ ತಕಲೆ ಕೇಂದ್ರ ಬಂಡದಂಡ ಬಣ್ಣ ನಾಚಿಗೆತ ಮಾರಾಯ ಮತ ಪಲ್ಯ ಪಕ್ಕದಲತ್ತು ಬೋಡಾಯ್ನಾತ್ ಮಾಮಿ ಕೋರಿ ಪೂರ ಮಲ್ತ್ ದೀತಿರಿಯ ಮಾಸ ಕೋರಿ ಎಂಚಿನ ಬೋಡು ಬಗೆ ಬಗೆತ ಮಾತಾಯ್ತಂದು ಅಪ್ಪಲ ಒಂಜಿ ಹಂಗಾಯ್ತಾತ ಇದ್ದಿತ್ತು ಮಲ್ಲ ಅಪ್ಪಲ ಕೂಡ ಅಂದು ಉಪ್ಪಾಡಲಂಚಿನ ಬಾರಿ ಕೊಡ ಕಾಣದ ಯಾನ್ ಬರ್ಪಂದ ಗೊತ್ತುಂಡತ ಒಕ್ಕ ಕೆರೆಂಗಿತ್ತಿಜಾ ಕೆರೆಂಗ್ ಕೆರೆಂಗಿದೆ ಇರ್ನ ತಿಗಲೆಗೆ ದಿಯರ್ನ ಹೊರ ಮನ್ಪದ ಕುಲ್ಲುಲೇ ಈ ಕೆರೆಂಗ ನಾನು ಕೆರೆಂಗಿ ನಾನೇ ಕೆರೆಂಗ್ ಎಡ್ಡೆ ಫುಡ್ ಅತ್ತ ಈರ್ ಪಲ್ಲೆ ಈರ್ ಪಲ್ಲೆ ಚಾಂಪನ್ನ ಅತ್ತ ಆಯಕ ಕೆರೆಂಗದ ಒಂಜಿ ಆಸೆ ನಂದು ನಾನು ಒಂಜಿ ಸಂಗತಿ ಆಪುಣಿಯ ನಾನು ಇಂಬೆ ಸೈತಂಡ ಇಮೇನ ಬೊಜ್ಜಾಪುಣತ ಆನೆ ಕಕ್ಕೆಗೆ ಬಲ ನುಪ್ಪು ದಿಯರನತ ಆನೆ ಕೆರೆಂಗನೆ ದುಂಬು ದಿಯೋಡಾಪುಣ ಕಕ್ಕೆ ಮುಟ್ಟು ಚಿಟ್ಲ ಮಲ್ಲಜಿ ಆಯನ ಒಂಜಿ ಇಚ್ಚಿಗೆ ಎನ್ನ ಕತೆಗೆ ಏನು ಮಾರೆ ಬೋರ್ತಿನಾಥ ಮಾತ ಬಲಸದ ದಿಯರು ಮುಟ್ಟರೆ ಆಪುಂಡ ಅವ್ವಂದ ಎಂಜಿನ ಬೋರ್ಡ್ ಮರ್ಮಯ ಎಂಜಿನ ಬೋರ್ಡ್ ಮರ್ಮಯ ಅಂದ್ರೆ ಮಾಮಿನ ಒಂಜಿ ಹಠ ಮಾಮಿ ಮಲ್ದಿನತ್ತ ತಿನ್ನೋಪಿನ ಒಂಜಿ ತಿನ್ನೋಡ್ದೆ ನಮ್ಮ ಮಾಮಿ ಒಂಜಿ ಆಸೆ ಮರ್ಮಯ ತಿಂದು ಸಜ್ಜಾವಾಡು ಅಂದ್ಯ ಒಣ್ಣಯ್ಯ ವಾ ಈ ಮೀನಿ ಬೈದೊಡಿಯ ಹಿರಿಯಟ್ಟು ಪಾಡ್ಯರ ಜಾಗಜ್ಜಿ ಕೈ ಪಾಡ್ಯರ ಜಾಗ ಜಾನಮನೆ ಬಲಸದಿತ್ತೇರು ಅಂದ ನಾನು ಪತ್ತುವತ್ರ ಆಡುವ ಬಗ್ಗೆ ಕಜಿಪು ಅಂಡ ನಮ್ಮ ಒಂಜಿ ಎಲ್ಲ ತಿಂದು ಜ ಅತಿ ತೇಂಪನ್ನ ಹಿರಿಯಟ್ ಪಾಡ್ರಿ ಜಾಗಿಜ್ಜಿ ನೆಲಟ್ ಪಾಡ್ದು ಲೇತ ನೆಲಟ್ಟು ನಿಕ್ಕು ಪಾಡೋಡು ತಾನೇ ನಾಲ್ಕು ಅರ್ಧ ಹೋತಿನ ಮಾರ ಎಂಬೆನ್ನಲ್ಲ ಒಂಜಿ ಕೇನರೆ ಬಲ್ಲಿಯ ಜಾಗಿಜ್ಜಿ ಪಂಡರ ಏಕ್ ಪನ್ನಪ್ಪ ಅವು ಪನ್ನೊಂದು ಪೋನಾಗ ಆರು ಒಂಜಿ ಪನ್ನದು ದಾದಾ ಬಂದದ್ದು ಪಲ್ಲೆ ಪಲ್ಲೆ ದಾದ ಪಲ್ಲೆ ನಾನು ಆಯ್ ನಡುಟು ಬಾತಿರ ನಿಂಕು ಬಂಗ ಕೋಡದ ಕತೆ ಒಂದು ಪಲ್ಲೆ ತೇಂಪನ್ನ ದಡಿಕೆದ ಕತೆ ತಾ ಆ ಮಾಮಿ ಬಲಸುಂಡಲ್ಲ ನಮ್ಮ ಒಂಜಿ ಬಗೆಲ್ಲ ಮುಟ್ಟುಜ ಮರ್ಯಾದ ಪ್ರಶ್ನೆ ತೌತೆ ಚಲ್ಲಿ ಬೋಡಾಕಿಂಡಿರ್ ನಂಗೆ ಚಲ್ಲಿ ಬೊರ್ಚಿ ಬಂಡ ಆ ತೋರ್ತನಾಗ ಅವು ಬೊರ್ಚಿಡ ಒಂದು ಬಾಡ್ಕ ಬಣ್ಣದ ಉಪ್ಪಾಡು ಬಾಡಿಯರು ಉಪ್ಪಾಡೆಲ್ಲ ಬೊರ್ಚಿ ಬಂಡ ಬೊಕ್ಕ ದೆತ್ತೊಂದು ತೌತೆ ಮೂರು ಮೂರ್ದು ಬಾರಿ ಸೋಕುದು ಒಂಜಿ ಆಜಾದ ದೀತೇರು ಕೊದಿ ಜಪ್ಪುಂಡಿಯ ನೋಣಯ ಮಿನಿ ಬಾಯ್ತು ಉಂಡತ ಐಕೆ ಬಾಯ್ಬಾರ್ದು ನಾ ಇಂಕ್ ಮರ್ಲಾ ಯಾನ್ ಗಡ್ಬಡ್ ತಿನ್ಪೆ ಮೆಣ್ಣ ಒಂಜಿ ಎಂಜಿನ ಬಡ ಬಡ ತಿನ್ಪುಣ ಸಾವ ಮಾರೆ ಎಂಕೊತ್ತಾಪುಣ ತಿನ್ಪಿನಿ ಎಕರ್ದಲಕನೆ ಕೆರೆಂಗ್ ಪನ್ಪಿನಿ ಮಾತ್ರ ಗಡ್ಬಾಡು ಪಲ್ಲೆ ಅವೇನೆ ಗುಡ್ಸು ಗುಡ್ಸು ಅಣ್ಣ ಕೆರೆಂಗದ ಗುಡ್ಸು ಬಣ್ಣ ನಾ ಇಂಚಿಗೇನಿಯ ಪನ್ಪುಣಗೇನಿಯ ಒಂಜಿ ಬಾಗೆಲ್ಲ ಮುಟ್ಟುಜಿ ಮಾರೆ ಈ ತೋರ್ತನಾಗ ಎನ್ನ ಬೊಡೆದಿಜ್ಜಲ್ಲ ಅಂದು ಅಂತೆ ಸೇಲೆಲ್ಲ ಜಾಸ್ತಿ ಆತ ಮಾರೆ ಹಾಲೊಂಜಿ ಸ್ಟೀಲ್ದ ಬಾಲ್ದಿ ಮಾರೆ ಆ ಬಾಲ್ದಿಗೆ ಪಾಯಸ ಬತ್ತೊಂದು ಬತ್ತಲ್ ಪಾಯಸ ಬಣ್ಣದ ಹೆಂಗ್ ಗೊತ್ತುಂಡಯ್ಯ ನೇನು ಪಾಡುವೆ ಪಾಡುವೆ ಮಂಡಲ್ ಎಂಚಿನ ಐಟ್ ಐಟ್ ಇಂಚಿನ ಅಂದ ಯಾನ ಕೇಂಡೆ ಕೇಂಡಿ ಸತಿಗೆ ಪಾಯಸ ಅಂದ ಮಂಡಲ್ ದಮಾರಯ ಬೊರ್ಚಿ ಬೊರ್ಚಿ ಬಣ್ಣಗಲ ಹಾಲು ಪಾಡಿಯರ್ನ ಸುರು ಮಲ್ತಿನತ ನನ್ನ ದಾನೆ ಮಲ್ಪು ನನ್ನ ಇರೇಕ ಪಾಡ್ನ ಇರೇ ನಿಲಿಕೆ ಆತನು ತುಂಬಿ ನಮ್ಮ ಕೈ ಅಡ್ಡ ಬಾತೀನಿ ಕೈ ಕೊಂಜಿ ಬೊಟ್ಟ ಬೂರ್ರು ಅನಯ ಕೈಕ ಬೂರ್ನ ಹಿಡ್ದು ಒಕ್ಕ ಒಚ್ಚುನ ಬುರ್ದು ಯಾಂದಾನೆ ಮಲ್ತೆ ನಾನು ಐಡಿ ಪಿನೀತು ನಕ್ಕ ತುಯ್ಯಾನು ನಕ್ಕೇರ್ ಒಂಜಿ ಚೀಪೆ ಬಂಡ ಎಂಚಿನಯ ಓ ಇಂಚ ಎನ್ನ ಮಾಮಿನ ಕೈಟು ಮಲ್ದಿನ ಪಾಯಸತ್ತ ಯಾವು ಈರು ಪನ್ನಾಗ ನೋನೆ ನನ್ನ ಬಾಯ್ಡೊಂಜಿ ದೊಲ್ಲ ಕಾರಂತುಲೆ ಒಚ್ಚಿಲೆ ಒಚ್ಚಿಲೆ ಯಾನ್ ನೈತ ಪೈಸೆ ತಿಂತೆಪ್ಪ ಸಿಗ್ಬೇಕಾ ಈ ನೈತ ಪಾಯಸವನ್ನು ಕೈ ಬಾರ್ದೆ ತಿಂತ ನಂದು ಯಾವ ದೊಲ್ಲ ಅರಿಪುನ ಗೊತ್ತಾಪ ಜೇರೆ ಗೋ ತಿಂತೀನಿ ಇಂಕ ಅಮೆರಿಕದ ಪಾಯಸ ಬರ್ಪಿನ ಗೊತ್ತುಂಡ ಕೊಲ್ತುರು ತೊಟ್ಟೆಡು ಬರ್ಪಿನ ತಾನೆ ನಿಕ್ಲಿ ಮತ್ತೆ ಗೊತ್ತಿ ಜೀರ್ ಪಲ್ಲೆಪ್ಪ ದಡಿಕೆದ ಕತೆ ಪಲ್ಲೆಪ್ಪ ಈರು ಪಲ್ಲೆ ಇಂಚಿಗೇನಿಯ ನಾನು ಬೊಕ್ಕದಾನೆ ಮಲ್ತೇನೆ ಇತ್ತ ಪಾಯಸ ಕೈಕ ಬೂರ್ದು ಅದು ಪೋತುನತ್ತ ಅಡೆಗೆ ನಕ್ಕು ತುನಕ ಚೀಪೆ ಚೀಪೆ ಅಂಡಿಯ ಬೊರ್ಚಿ ಮಣದಾಯಪಕ್ಕ ಕೂಡ ಬೋರ್ಡ್ ಮನೆ ರಾಪುಂಡಯ್ಯ ಮರ್ಯಾದ ಚಕ್ ಅವು ಮರ್ಯಾದೆ ಮರ್ಯಾದೆ ಪ್ರಶ್ನೆ ಮಾಮಿ ನಿಲ್ಲಡ ಕೂಡ ಕೂಡ ಕೇಂದ್ರ ತಿಂದೆ ಬಂದ ಮರ್ಯಾದೆ ಪ್ರಶ್ನೆ ಎದುರುಡು ಪನ್ಪುಜೇರು ನೋನ ಎಲ್ಲ ಪಿರೌಡತ್ತ ಪನ್ಪುನು ಮಾತಾ ನಮದನೆ ಮಲ್ತ ಬೊಚ್ಚಿಂದ ಪಂಡದ ಅದು ಪೋತುಂಡು ಅಂಡ ಕೊದಿ ಮಾರಯ ನಿನ್ನ ಗಂಟಲ್ಲೆ ಪನ್ಪೇನು ಮೂಂಕು ಮುಟ್ಟ ಉಂಡಿಯ ಎಂಕ್ ಯಾಂದನೆ ಮಲ್ತೆ ಒಣಸು ಕುಲ್ಲ ಪೊರ್ತುಕು ಪಾಯಸ ಬೊರ್ಚಿ ಬಂಡಲ ರಾತ್ರಿ ಒಂಜಿ 10 12 ಗಂಟೆ ಆವಿಯ 12 ಗಂಟೆ ಅನಗ ಎನ್ನ ಬೊಡಿದಿನೊಟ್ಟಿಗೆ ಎನ್ನ ಜೆದ್ದು ತೆತ್ತ ಎಪ್ಪುನಾಗ ಅಲ್ಲ ಒಂಜಿ ಕೈನಿ ಎನ್ನ ತಿಗಲೆ ದೀತಲ್ ಲಕ್ಕೊಂದು ಪೋರೆ ಗೊತ್ತುಂಡಯ್ಯ ಪಾಯಸದ ಆಸೆಡ್ ಕೈ ಎನ್ನ ಮೇಲುಂಡು ಮೆಲ್ಲ ದಾನೆ ಮಲ್ತೀನಿ ತಲೆ ಮುನ್ನ ಅಡೆಗೆ ದೀನಿ ತಲೆ ಮುಂದೆ ಮಿತ್ತ ಅಲ್ಲ ಕೈ ದೀನಿ ಯಾನು ಮೆಲ್ಲ ಪಾಯಸದ ನೆಟ್ಟು ನಾಡೊಂದು ಪೋಯ ಮಾರಾಯ ತಿಂಗೊಲ್ದ ಬೋಲ್ ಪುರ ಬೂರ್ದು ನುಲಾಯಿಗೆ ಒಂದು ಪಾಯಸ ಒಲ್ದಿತ್ತಲ್ಲ ಪಾಯಸ ಒಲ್ದಿತ್ತಲ್ಲ ಒಡೆ ಅಟಿಲ್ದ ಕೋಣೆಗೆ ಪೊಗ್ಗ್ಯ ರೋಡಿ ಅಟಿಲ್ದ ಕೋಣೆಗೆ ಪೊಗ್ಗಿಯ ಮಾರ ಪಾಯಸದ ಆಸೆಡ್ ಪೊಗ್ಗಿನ ಆನಂದ್ ಪೊಗ್ಗುದು ತಾನೆ ಮಲ್ತ ಪಾಯಸ ನನ್ನ ಪಾಯಸ ಇಜ್ಜಿ ಪುಚ್ಚ ದಿನ ಪುಣ ಮಾಡದ ಆಲ ಮಿತ್ತ ಅಟ್ಟೋಡ್ದಿತ್ತಲ್ಲ ವಾ ಪಾಯಸ ಆನಂದ್ ಓ ಬಂದೋಬಸ್ತ್ ಮಲ್ತಿ ಅಟ್ಟೋಡು ರೀತಿ ನತ್ತು ಒಂದು ಹಲ್ಲಿಡು ಪುರ ಇಲ್ಲಿ ನೇಲ ದೀಪಿ ನಾನು ಎಂಚಿ ಸಾವು ಹೆಂಗ್ ಗೊತ್ತುಂಡೆ ಪುಗೆ ಬಲ್ಲಾಯಿಗೆ ಪುಗೆ ಬಲ್ಲಾಯಿ ಪುಗೆ ಬಲ್ಲಾಯಿ ಹೆಂಗ್ ಗೊತ್ತುಂಡ ಬಣ್ಣ ಹೌದಲ್ಲ ಆತೆ ತರೋಡು ದೀತಲ್ಲ ಅವಳು ನನ್ ಕಡೆಗೆ ಪೋರೆ ಪುಣ ಮಾರಾಯ ದಾದಲ್ಲ ಒಂಜಿ ಅಲ್ಪ ಕುರ್ಸು ಮೀನು ದೀಕ ಬಣ್ಣಗ ಅವ್ಳು ಶಬ್ದ ಪೂಜಾ ಬಕ ಲಕ್ಕಂಡಲ್ಲೇ ಸಿಗೆ ಮರ್ಯಾದ ಪ್ರಶ್ನೆ ಇತ್ತೆ ಮಲ್ಲ ವಿಷಯ ಅಂಡ ಒಂಜಿ ಲೆಕ್ಕ ಬೇತ ಪಾಯಸ ಕಂಡರೆ ಬೋಡದು ಯಾನೊಂಜಿ ಪೋಪುನ ಮಂಡ ಏತೊಂಜಿ ಎಲ್ಲಿಯ ವಿಷಯ ಪುಚ್ಚೆರ್ದಿಲ್ಲ ಕಡೆ ಅಂತ ಯಾಂದನೆ ಮಲ್ತ ಗೊತ್ತು ನನಗೆ ಒನ್ನೆ ಅಲ್ಪ ಒಂಜಿ ಮೂಲೆ ಒಂಜಿ ಕೋಲ್ ಉತ್ತಿದ್ಯಾ ಕೋಲ್ ಬತ್ತಂಬತ್ತೆ ಕೋಲ್ ಬತ್ತಂಬತ್ತದ ಒಂಜಿ ಅಡೇಗೆ ಎಂಕು ದುಂಬುದ ಕೃಷ್ಣ ಪರಮಾತ್ಮನ ಎನ್ನುಡು ಆ ಕೋಲ್ಡು ಒಂಜಿ ಮೆಲ್ಲ ಕರನ್ ಹೊಟ್ಟೆ ಮಲ್ತೆ ಹೊಟ್ಟೆ ಮಲ್ತಿ ಬಿಡ್ಲು ದಸಾಲ ಅಂದ್ ಸಪೂರ್ಣ ಬತ್ತಿದ್ಯಾ ಸುರುಕು ಅಂದ್ಯಾ ಒಳ್ಳೆ ಮೋನೆ ತುಪಿನಿ ಅತಿ ಎಂಚಿನ ಬತ್ತಿನಿ ಬತ್ತಿನಿ ಎಲ್ಲಿ ಪಾಯಸ ಬತ್ತೀನಿ ಪಾಯಸ ಬತ್ತೀನಿ ನನ್ನ ಆಸೆ ಅಡೇಗೆ ಬಾಯಿ ಬತ್ತಿಯ ಒಣ್ಣಯ್ಯ ಬಾಯಿ ನಿಲಿ ಕ್ಯಾಂಡಿಯ ಪಾಯಸ ಭಾರಿ ಚೀಪೆ ಚೀಪೆದ ಪಾಯಸ ಭಾರಿ ಚೀಪೆ ಚೀಪೆದ ಪಾಯಸ ಕೂಡ ಬಾಯಿ ನಿಂಗೋಡು ತುಂಬ ಬರೋದೇ ಉಂಡತ್ತಯ್ಯ ಕೈ ಬತ್ತಾರೆ ಅಪ್ಪಣ ಬಂದು ಪೈಪುಡು ನೀರು ಬತ್ತಿಲ್ಲ ಬರೋದು ಅಂದು ಗೊತ್ತುಂಡು ಬೊಕ್ಕದನೆ ಮಲ್ತೆ ನಿಂದು ನಿಂಗು ನಿಂಗದು ಸಾಕಂಡು ಬರ್ಪಿನ ಉಂತು ಜತ ಅಡೇಗೆ ನಿಂಗೋಡು ತುಂಬ ತರೆ ಕೊರಿಯೆ ತರೆ ಕೊರಿಯೆ ನೈಟ್ ಪೂರ್ಣ ಬೊಕ್ಕ ಲಕ್ಕನ ನಕ್ಕದು ತಿನ್ನೊಲ್ಲೆತ ಪಾಯಸ ಬೂರ್ಣ ಉಂತುಜಿ ಪಾಯಸ ಬೂರ್ಣ ಉಂತುಜಿ ಮಂಡೇಗೆ ಬೂರ್ಣಿಯ ಮಂಡೇಡು ತೂಪೆ ಮಾರ ಕೈ ಪಾಡ್ದಿಯಾನು ನಿಲೀಕೆ ಪುರಿಯ ಓ ರಾಘವ ರಾಘವ ಪುರಿ ಒಲ್ತುರ್ದಿ ಪುರಿಯ ಮಂಡೇಡು ಪುರಿ ಒಲ್ತಿಯೇ ಪುರಿ ಅತ್ತಿ ಅವು ಹೆಚ್ಚಿನ ಅಂಶ ಸಾಗು ತೋಜೋಡು ಸಾಗತ್ತು ನಿನ್ನ ತಿಗಲೆ ನಿಕ್ಕೊತ್ತುನ ವಿಷಯ ಗೊತ್ತು ನಿಕ್ ಇತ್ತೆ ಮಾತ ಸೇಮೆಗತೆಯ ಒಂಜಿ ಸೇಮೆಗೆ ಪಾಯಸ ಸೇಮೆದ ಪಾಯಸ ಎಂಕದಾನೆ ಗೊತ್ತು ಯಾನೊಂದು ಪುರಿಯಿಂದ ಎಣ್ಣದು ಎಂಕೋರ ಲೋಕೊಂಡ ಮಾರ ಮಂಡೆ ನಿಲ್ಲಕ್ಕೆ ಪುರಿಯಿಂದ ಕೈ ಪಾಡ್ನಾಗ ಅವೇ ದಿಕ್ಕು ನೆಂಗ್ ಯಾಲ್ಲ ತುಪ್ಪಿನಿ ಮಂಡೇಡು ಪುರಿ ಒಲ್ತಪ್ಪ ಅಂದು ಪಾಯಸದಿಂದ ಬಂಜಿಡಲ್ಲ ಪುರಿ ಆಪುಣ ಕೇಂದುಪ್ಪ ಯತ ಬೊಕ್ಕದಾನೆ ಮಲ್ತೆ ಮಂಡೆ ನಿಲ್ಲಿಕ್ಕೆ ಅಂಡ್ ಬೆರಿ ಕೊರಿಯ ಬೆರಿಕ್ಲ ನಿಲ್ಲಿಕ್ಕೆ ಅಣ್ಣ ಮಾರ ಅಂತೂ ಇಂತೂ ಮೇಯ್ ನಿಲ್ಲಿಕ್ಕೆ ಪಾಯಸ ಮಾರ ದೇವಾ ಮೇಯ್ ನಿಲ್ಲಿಕ್ಕೆ ಪಾಯಸ ಯಾನ್ ಮೀನ್ ಕೈ ತಲಿತದನ್ನ ನಕ್ಕುದುವೆ ಅಯ್ಯೋ ಯಾಕಂದ್ರೆ ನೆಯ್ತ ಪಾಯಸ ತಿಂತೆ ಅಂದ್ ಇತ್ತ ಮೇಯ್ನು ನಕ್ಕು ಆಯೇ ಮೇಯ್ಲ ನಕ್ಕುವೆ ಆಯಂಜಿ ಬೊಕ್ಕದಾನೆ ಮಲ್ತೆ ಗೊತ್ತು ನಂಜಿಗೆ ಇತ್ತೆ ಮೇಯ್ ನಿಲ್ಕೆ ಪಾಯಸ ಆತನು ಮೀಯರೆ ಬೋರೆ ಗೊತ್ತು ಮಾರ ಎಲ್ಲ ಬೊಡಿಜಿಗಳ ಮಾಮಿಗಳ ಗೊತ್ತಂಡ ಏಚಿಗೆತ್ತಯ್ಯ ಬೊಡಿಜಿ ಗೊತ್ತಲ್ಲ ಮಲ್ಲಜಿ ಮಾಮಿಗೆ ಗೊತ್ತಾರವಲ್ಲಿ ಮಾಮಿ ಗೊತ್ತಾರಲ್ಲಿ ನನ್ನದಾನೆ ಮಲ್ತೆ ಬರಿತ ಒಂಜಿ ಕೋನಿಡು ಒಂಜಿ ಪರಾತ ಆಸಿಗೆತ್ತಂಡ್ಯ ನನ್ನ ಮಾಮಣ್ಣೆ ಎಪ್ಪುನಾಗದ ಅವು ಆಸಿಗೆ ಅವು ಪರಾಕಾಲದ ಆಯ್ತು ಅಡಿಟ್ಟು ದುಡ್ಡು ಬರೋದು ಒಂದು ತೆರಿಗೆ ಅವು ಆಸೆಗಿಡ ಪರ್ತಿ ಮಾತ ಪಿದಾಯ ಮಾತ ದಿತ್ತು ನನ್ನ ಒಂದು ಒಚ್ಚಿಗ ಪಂಡತಿ ನಾನು ಇಡೀ ಆಸಿಗೆ ನನ್ನ ಮೇಯ್ ನಿಲ್ಕೆ ಒಚ್ಚಿನಿ ಮಾರೆ ಒಚ್ಚಿನಾಗ ಪತ್ತು ದಿನ ಪರ್ತಿ ಮಾತ ಎನ್ನ ನಿಲ್ಲಿಕೆ ಮೇಯ್ತು ಮಾರೆ ಅವು ದಡಿಕೆ ದಡಿಕೆ ತೋಜಿನ ಅವೇ ರಾಘವ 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 ಮೇ ವಿಷ್ಣುಮೂರ್ತಿ ಇಮ್ಮೆನ ಮಾತ ಒಂಜಿ ಕ್ಯಾನರ ಬಲ್ಲಿಯ ಬೊಕ್ಕದನೆ ಮಲ್ತೆ ಮತ್ತೊಂದು ಬೊಡಿ ದಿನ ಜೊತೆ ಒಂಜಿ ಪುಲ್ಲೆ ಪುಲ್ಲೆ ಒಂಜಿ 5 ಗಂಟೆ ಅನ್ನು ಮಾರೆ ಲಕ್ಕದು ತೂಪೆ ಮಾರ್ರೆ ಬೊಡಿ ದಿನ ಒಂಜಿ ಬೊಬ್ಬೆ ಬೊಡಿ ದಿನ ಒಂಜಿ ಬೊಬ್ಬೆ ಮಾರೆ ಪಿಲಿ ಬೈದಿನ ಪಿಲಿ ಬೈದಿನ ಕರಡಿ ಬೈದಿನ ಬೊಬ್ಬೆ ಒಂದು ಒಂಜಿ ಮೇಟ್ ರೋ ಮಾತಯ್ಯ ಮಾತ ನಿಲ್ಲಿಕೆ ಮೇಟ್ ಪರ್ತಿ ಪತ್ತು ದಿನ ತುದು ಪೋಡಿನಿ ಇಂದಿ ಮೇಟ್ ಇರ್ನ ಮೇಟ್ ಪರ್ತಿ ಪುನಗ ಸೀದಾ ಆಸ್ಪತ್ರೆ ಪೋತಡ ಅಕುಲ್ ದೇದು ಇಮ್ಮೆನ ಒಂಜಿ ದಾನ 3 ದಿನ ಸೀಕಿದಾಯನ ಮಾರೆ ಇಮ್ಮೆನ ಕೇನರೆ ಬಲ್ಲಿಯ ಇಂಚಿಗನಿಯ ನಾನು ನನ್ನತ್ತೆ ಮಾಮಿ ಗೊತ್ತಾರೆ ಬಲ್ಲಿ ಬಣ್ಣದ 5 ಗಂಟೆ ಬಾಲ್ ತೊಂಬತ್ತು ಪತ್ತು ನಾಯಿ ಬಸಟು ಬರಿಯಾರ ಅಪ್ಪಣ ಬಸಟು ಬರಿಯಾರ ಅಪ್ಪಾಜಿ ಮಾತಿರಲು ಬೊಕ್ಕ ಅಂಚೆ ಸೀದಾ ಲಕ್ಕೊಂದು ಇಂಚೆ ಬತ್ತೀನಿ ನಾನು ಏಡಲ್ಲ ವಿಷಯ ಮೀನು ಬಣ್ಣ వచ్చింದು ಅಂಚೆ ಕತೆ ಉಂಡು ಅಂಚೆ ಇಡೆ ಬತ್ತೀನಿ ಅತ ಯಾನೊಂಜಿ ಎಡ್ಡ ಐಡಿಯಾ ಪನ್ಪೆ ಎದುರುಡೊಂಜಿ ಮಲ್ಲ ಗುವೆಲುಂಡತ ಅಂದು ಐಕ್ ಪೋದು ಲಾಗಿಲೆ ಗೋಪಾಲ್ ಸ್ನೇಹಿತೆ ಕಿಜಿಕಲ್ ಪಾಡೋಡ ಪಾತರೇನೆ ಪಾತಾರೆ ಎರಡು ಟೂ ಲೆಕ್ಲಿ ಟೂ ಅಪ್ಪಣೆ ಯಾನ್ ಎರಡು 3 ತುಲೆ ಯಾನ್ 4 ಪಾಡ್ರೆ ಉಂಡು 1 2 3 4 ಪಂಡ 1000 ಮುಟ್ಟ. ಕೂಟ ಅವೇನೆ ಪಾತಿರಡು ಬೇತಿ ಪಾತಿರ್ಲೆ ವಿಷಯ. ವಿಷಯ ಪಾತ್ರೆ ಬನ್ನ ಕಿಜಿಕಲ್ ಪಾಡುವ ಅಂಕ ಗೋಪಾಲ ಪೂಜಾ. ಪಲ್ಲೆ ಪಲ್ಲೆ. ಒಂಜಿ ವಿಷಯ ದಾದ ಬಂದ ಪನ್ಲೆ. ವಿಷಯ ಕೇಳಿ ಕೆರೆ ತಿನ್ಪಿನ ಬುಡ್ತೇನೆ. ಹೌದಾನೆ? ಹೌದಾನೆ ಪನ್ನಾಗ ಗೋಪಾಲ್ ಜೋಕುಲ್ ಮಾತ ಪೋಡಿ ಒಂಜಿ ಶಬ್ದ ಹೂಂಕುಟ್ಟಿಲೆ ಕಾನಿ ಐಕ್ ಪೋಡಿ. ಅವಂಜಿ ಸಯ್ಯಾಡು ಸಯ್ಯಾಡು ತ್ಯಾಂಪಣ್ಣ ವಿಷಯ ಗೊತ್ತುಂಡಿ. ಅವನ ಬಾರಿ ಹುಷಾರಾತಿರೈತಿ. ಯಾರು ಹುಷಾರಾತಿರ ಯಾರನ್ನ ಬಡಿ ಜಾನಕ ಕೈಡ್ಲ ಹುಷಾರಾತಿರು. ಮುರಣಿ ತ್ಯಾಂಪಣ್ಣೆ ಗೋಡಿ ಗೊರಾಗದ ಕಾರ್ ನಿಂಚ ಆಡವನ್ ಆಡವೊಂದು ಮಗೆ ಇಂಚೆ ಎದುರು ಗೇಟ್ ತಲ್ಪ ಪಿದಾಡೊಂದು ಪೋಪಿನ ತೂದು ಮಗ ಅನ್ನೆ ತೂದು ಪನ್ಪುಣಿಗೆ ಅಂದ್ರೆ ಜಾನಕಿ ಮಗ ಇತ್ತೆ ಬಾರಿ ಹುಷಾರಾತೇತ ಎನ್ನ ಬುದ್ಧಿ ಅಂತ ಕಲ್ತೊಂದು ಬೈದೆ ಬಾರಿ ಹುಷಾರಾತೇತ ಅವನು ಬೆನ್ಗೆ ಐಕ್ ಜಾನಕಕ್ಕ ಅರಿಪುಡಿ ಪುನಾರ ಪಂಡೇರಿಗೆ ಹುಷಾರಾತಿನತ್ತೆ ಹಿರೇಗೊಂತೆ ಪಿರ ಬುದ್ಧಿ ಆತನಿತ್ತೆ ಆಯ್ತೆ ಪೋಲಿ ಬುದ್ಧಿ ಜಾಸ್ತಿ ಅವನು ಉಂಡು ಉಂಡು. ಅರ್ನ ಬುದ್ಧಿ ಕಮ್ಮಿ ಅನಗ ಅದು ಪೋಲಿ ಬುದ್ಧಿ ಜಾಸ್ತಿ. ಗೋಪಾಲಲ್ಲ ಈರಿ ಅರ್ನ ಇತ್ತದ ವಿಷಯ ಈರ್ ಪನ್ಪಿನತ ಮದ್ಮ್ಯಾಪಿನ ದುಂಬುದ ವಿಷಯ ಈರಕ್ಕೆ ಗೊತ್ತುಂಡ ಅವೆಂಚಿನ ಆರು ಮಲ್ಲ ಪೋಲಿ ಅತ್ತೆ ಬೊಕ್ಕ ಪೋಲಿ ಪೋಲಿಯ ಅಪಗ ನೀರು ಒಂಜಿ ಪೊಣ್ಣನ್ ಲವ್ ಮಲ್ತೀನಿ ಮದ್ಮ್ಯಾಪಿನ ದುಂಬು ಕಾರ್ನಾಡದ ಪೊಣ್ಣು ಬಾರಿ ಪೊರ್ಲಿತ್ತಲ್ಲ ಪೊಣ್ಣು ಆ ಮುಕ್ಲಿನ ಲವ್ ಎಂಚೊಂಡು ಪಂದು ತುಯ್ಯರೆ ಜ್ಯೋತಿಷೇರ್ನ ಕೈ ತಲುಪೋದು ಕೇಂದೇರ್ಗೆ ಜ್ಯೋತಿಷೇರ್ಡ ಎಂಕ್ಲಿನ ಪ್ರೀತಿ ಒಡಮುಟ್ಟ ಎತ್ತುಂಡು ಮೊಕ್ಲಿನ ಜ್ಯೋತಿಷ್ಯ ತೂಯಿನ ಜ್ಯೋತಿಷ್ಯರ್ ದಾದ ಪಂಡೀರ್ ಗೊತ್ತುಂಡೆ ಕುಲು ಆಜಿ ತಿಂಗೋಲು ಮುಟ್ಟ ಪಕ್ಕಿದಲಕ ರಾಪರ್ ಜ್ಯೋತಿಷ್ಯ ಅಂದ್ ಐಕ್ ಮೇರ್ಗೆಂದೇರ್ಗೆ ಬೊಕ್ಕ ಆಜಿ ತಿಂಗೋಲುರ್ದು ಬಕ್ಕ ಆಜಿ ತಿಂಗೋಲುರ್ದು ಬಕ್ಕ ರಾಪುಜೇರು ಪೊಣ್ಣನ ಇಲ್ಲದಕ್ಕಲು ಬತ್ತದೀರ್ನ ಕೈಕಾರ ಕಡ್ಪೇರು ಕಟ್ಟೋಡು ರಾಂಡ ಕೈ ಕರ್ಪು.